Yaksha Telike. This program is sponsored by Northern Sky, JV Building opposite Government College, Hampankatta, Bangalore. Powered by M. Sanjeev Shetty Silks and Readymades, MG Road, Bangalore. Main Road, Puttur. Co-sponsored by Atmashakti Vividotesha Sahakari Sangha Niyamita, Mangaluru. Canara Lights Global Illuminators. Agri Enterprises Electronics and Furnitures. And Rohan Corporation, Rohan City, Vijay, Mangalore. Yaksha Telike. ತುಂಡುದಾಡೆದ ಸ್ವಾಮಿ ಪಾದೋಗು ಮುಂಡು ಬೂರುದು ಎಡ್ಡೆ ನಟ್ಟಿದಿ ಚೆಂಡು ಮಲ್ಲಿಗೆ ಪುಂಡಿ ಪಣವುದ ಪಂಡಿ ಪರಕೆಲೆನು ಚೆಂಡು ಮಲ್ಲಿಗೆ ಪುಂಡಿ ಪಣವುದ ಪಂಡಿ ಪರಕೆಲೆನು ಚಂಡಿಕೆಗೆ ಒಪ್ಪಾದು ಬಗ್ದಿಡಿ ಗುಂಡೊಡಿತ್ತಿನ ಗುರುಕುಲೆಗೆ ಓರ ಮಂಡ್ಯ ಬಗ್ಗ ಒಂದು ತೆರಿಲೋಕ ಪನ್ಪೆ ಈ ಕಥೆನು ಬಂದನು ನಗಿಸುವ ಹಾಸ್ಯದ ವೀರನು ಚಂದದಿ ನಸು ನಗುತ್ತ ಬಂದನು ನಗಿಸುವ ಹಾಸ್ಯದ ವೀರನು ಚಂದದಿ ನಸು ನಗುತ್ತ ಚಂದದಿ ನಸು ನಗುತ್ತ ಚಂದಿರ ಮುಖಿಯನು ವರಿಸುವ ತವಕದಿ ಚಂದಿರ ಮುಖಿಯನು ವರಿಸುವ ತವಕದಿ ಕುಂದಣ ಧರಿಸುತ್ತ ಮೀಸೆಯ ತಿರುಗುತ್ತ ಚೆಲುವೆಯ ವರಿಸುವ ಚೆಲುವೆ ವರಿಸುವ ಆಸೆಯ ಹೊಂದುತ್ತ ದೋಷರಹಿತವರ ತಾನೆಂದೆನುತ್ತಲಿ ದೋಷರಹಿತವರ ತಾನೆಂದೆನುತ್ತಲಿ ಚಂದನ ಅಡರುದ ಬಂದನು ನಗಿಸುವ ಹಾಸ್ಯದ ವೀರನು ಚಂದದಿ ನಸು ನಗುದ ಚಂದದಿ ನಸು ನಗುದ ನಮಸ್ಕಾರ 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 ಎನ್ನ ಗುರ್ತಾಂಡೆ ಯಾನ ನಕ್ರೆದ ನಾರಾಯಣ ಬಂಡೆ ಯಾನೆ ನಕ್ರೆದ ನಾರಾಯಣ ಯಾನ ಬಾರಿ ಮಲ್ಲ ವಿದೂಷಕ್ಕೆ ಬಾರಿ ಮಲ್ಲ ವಿದೂಷಕ್ಕೆ ಇರ್ ತೆರಿನಕುಲು ಪಣ್ಣ ಒಂಜಿ ಪಾತರಕೆಂದರ ಸಿಚುರ್ವೇತಿ ಪಚುರ್ವೇತಿ ವೇತಿಗಾಣಂ ರಸಂ ಪಡಿ ಪಂಡ ಸಂಗೀತಗೂ ಮರಳು ನಾವು ಏರ್ ಮತ ಒಂಜಿ ಪೆತ್ತ ಒಂಜಿ ಬಾಲೆ ಒಂಜಿ ಪರಪುನ ನಾಗೇರ್ಲು ಒಂದು ಪೂರ ಸಂಗೀತಗೆಂಚ ಮರಳುವಣ ಅಂಚೆನೆ ನರಮ್ಮನೆನ ಜೀವನ ಡಿಪ್ಪುನಂಚಿತ್ತಿನ ಪ್ರತಿ ಒಂಜಿ ರಸೊಟ್ಟುಲ ಹಾಸ್ಯ ರಸ ಬಾರಿ ಮಿತ್ತದವು ಅಂಚಿನ ಒಂಜಿ ಹಾಸ್ಯ ರಸನ ಜನಕ್ಕಲೆಗೆ ತೊಜಿಪಾಯಿನಂಚಿತ್ತಿನ ಬಾರಿ ಮಲ್ಲ ಒಂಜಿ ಯಾನ ಹಾಸ್ಯದ ವಿದೂಷಕ್ಕೆ ಗೊತ್ತುಂಡ ಅಂದಿ ಅಂದು ಬಾರಿ ಒಂಜಿ ವಿಚಿತ್ರತ ಇನಿ ನಮ್ಮ ಊರು ಪೂರ ತುಯ್ಯರೆ ಅಲ್ಪ ಅಲ್ಪ ಬೊಟ್ಟೊಂದು ಬೋಪುನು ದಾದ ಪಂಡಿನ ಕೇಂಡರ ಕೇಂಡೆ ಕೆಬಿಗೊರಿಯ ಸರಿ ಕೆಬಿಗೊರಿಯ ಈ ಕೆಬಿ ಕೇಣುಜಿ ಈ ಕೆಬಿ ಕೇಂಡು ಒಂಜಿ ಕೆಬಿ ಕೇಂಡು ಆ ಒಂಜಿ ಕೆಬಿಟ್ಟು ಕೆಬಿಗೊರಿಯ ಪಂಡಿನ ಪಾತೆರೆಂಚಿನ ಮುಲ್ಪದ ರಾಜಕುಮಾರಿ ಪುಟುದು ಈತ ಮಲ್ಲಾಯನಟ್ಲ ತೆಲ್ತಿ ಜೊಲ್ಗೆ ಮಾರೇರೆ
ಹೆಚ್ಚಿನ ಅವಸ್ಥೆ ಬಹುಶಃ ಅಲ್ಲಿಗೆ ಏನನ್ನು ತೂತಿ ಜೋಲ್ ತೋಜುಡು ಎನ್ನ ವಿಷಯ ಗೊತ್ತಾತುಂಡ తెలుతుదోల ಎನ್ನ ಅವಸ್ಥೆ ತೋದು ಏರೇರು ತೆಲಿಪುಣೆಂಚಿನ ಎಂಕೆ ಹೊರರ ಕುಲೊಂದು ತೆಲಿಪುಗಂತ ತೋಜುನು ಆ ನಮ್ಮನೆದ ಒಂಜಿ ಹಾಸ್ಯದ ಒಂಜಿ ಉನ್ನುಂಡಿ ಅನ್ನಡ ಗೊತ್ತಾಂಡಿ ಅಂಚದ ಆಲ್ ತೆಲ್ತಿ ಜೋಲ್ಗೆ ಏರಲೇನ ತೆಲಿಪಾಯರ ಅಕ್ಕಲೆಗೆ ಮದಿಮೆ ಆಲ್ತು ಕೊರ್ಪುಣ ಅಂದ ಅರಸುಲು ನಿಗಂಟು ಅಲ್ದೇರು ಇತ್ತ ಅಲ್ಲೇನ ಮದಿಮೆ ಆವಡುಂದಂಡ ಏತೋ ಜನ ಬತ್ತಿಪ್ಪೇರು ಮದಿಮೆ ಆವರ ಅನ್ನೊಂಜಿ ದೋಷ ಇಜ್ಜನ್ನಂಚಿತ್ನ ಒಂಜಿ ಆನ ಅವಡು ಇತ್ತೊಂಜಿ ನಮ್ಮ ಆಲೋಚನೆ ಮಲ್ಪುಣ ಬೇರೆ ಒಂಜಿ ನೆಟ್ಟು ದೋಷ ಇಜ್ಜನ್ನಂಚಿತ್ನ ಒಂಜಿ ಆನು ಯಾನು ಒರಿಯತ್ತ ಅಂದಪ್ಪ ಅತಿ ಎಂಕನಿಗಂಟುಂಡು ಹಿರೇಗನಿಗಂಟು ಇಜ್ಜಿನ್ಲ ಮಂಡೆ ಇಚ್ಚಜ್ಜಿ ದಾಯಿ ದೋಷ ಮಂಡೆಂಜಿನ ಆರೋಗ್ಯಡು ದೋಷ ಉಂಡು ಅಂದತ್ತು ಜೀವಡು ದೋಷ ಉಂಡು ಅಂದತ್ತು ದೋಷ ಪಂಡ ಕಳಂಕ ಕಪ್ಪು ಕಲೆ ಓಲು ಇತ ಎನ್ನ ಒಂಜಿ ಉದ್ಯೋಗ ತುಲಿ ಏನ ಒಂಜಿ 4 ಜನ ತೆಲಿಪವನೆ ಅಂತ ಮಲ್ಲ ಬೇಲೆ ಏರೆಗೆ ಉಂಡು ಬೊಕ ಎನ್ನ ಮದಿಮೆ ಆಯ್ನ ಪೊಣ್ಣಾಗ ಏಪಲ ಜೀವನಡು ಬುಳಿಪರೆಜ್ಜಿ ತುಲಿ ತೆಲಿಪುಣ್ಣೆ ಅಲೆ ಇಲ್ಲಲ್ಲಿ ಅರಿಜ್ಜಿನ ಅಲ್ಲಿ ತೆಲ್ತೊಂದೆ ಪಂಡೋಡು ನಂಡು ಅರಿಜ್ಜಿ ಅಂಚ ವಾಶ್ಯದ ಕಲಾವಿದರು ಪಂಡ ಅಂಚ ಅವಿದೆ ಗೊತ್ತಿಜ್ಜಿ ಈರಡ ಪಾತೆರ್ನ ನಾನು ಪೊರ್ತಾವು ಬೊಕ ಆಡೆ ಜಂದೆ ಅಂಚ ಪೋಪುಣ ಇಟ್ಟು ಪೋಪುಣ ನಡತೊಂದು ಓಪುಣ ನಾದತ್ತೊಂದು ಬರಲಿ ಏಪಲ ನಮ್ಮಡ ಗಾಡಿ ಇಜ್ಜಿಂಡಲ ತೊಂದರೆ ಇಜ್ಜಿ ಪೊನ್ನೊಲ್ಲೆ ಎದುರು ಫೋನಾಗ ಬಜಿಕಾಯಿ ಇಟ್ಟು ಪೋರ ಅಲ್ಲಿ ನಮ್ಮ ಗಾಡಿಡೆ ಬೋಡು ಕೆಬಹುದು ಅಂತ ಗೊತ್ತುಂಡಿ ಐಕ ದಾದ ಅನ್ಪುಣಿ ಒಂಜಿ ಬೋರಿದ ಗಾಡಿ ತಯಾರು ಮಲ್ದೆ ನಮ್ಮತ್ತು ಇಲ್ಲದ ಬರಿ ತಕಲ್ದ ಒಂಜಿ 2 ಬೋರಿತ್ತುಂಡು ಅಮ್ಮೆರ್ನ ಒಂಜಿ ಬರೋ ಗಾಡಿ ಇತ್ತುಂಡು ಐನ್ ಕಟ್ಟದೆ ನನ್ನ ತಾದಿಯೇ ಪೋವನಗ ನಮ್ಮನ ಒಂಜಿ ತೂದು 4 ಜನ ಒಂಜಿ ಮರ್ಯಾದೆ ಕೊರಡತ್ತ ಅಂಚಿನ ಒಂಜಿ ಮರ್ಯಾದಿನ ದೆತೊಂದು ಸೀದಾ ಅರಮನೆಗೆ ಪೊಗ್ಗುಣ ಕ್ರಮ ಎಂಚಾವಡು ಗೊತ್ತುಂಡೆ ಆಕಾಶದ ಅಂಚಿಡಿಪ್ಪುಣಂಚಿತ್ರ ಮಿಂಚಿದ ಗೊಂಚಲು ಕಾವಡು ಅಂಚ ಬಿದಳು ಐಕ ಬೋಡದು ಇಂದೇ ಬೋರ್ದ ಗಾಡಿಗೆ ಬರ್ತೀಯೇ ಬಿದಡಿವೆ ಬಂದನಾಗ ಹೆಡ್ಡಗೊಂಡ ಚಂದದಿಂದಲೇ ಬಂದನಾಗ ಹೆಡ್ಡಗೊಂಡ ಚಂದದಿಂದಲೇ ನಿಂದು ನೋಡಿ ದಡ್ಡ ಕರೆದ ಮಂದಮತಿಯಲಿ ನಿಂದು ನೋಡಿ ದಡ್ಡ ಕರೆದ ಮಂದಮತಿಯಲಿ ಗಂಡನ್ಯಾರು ರಗಳೆ ಬೇಗ ಹೇಳು ಎಂದನು ಗಂಡನ್ಯಾರು ರಥಕ್ಕೆ ಬೇಗ ಹೇಳು ಎಂದನು ಬಂದನಾಗ ಹೆಡ್ಡಗುಂಡ ಚಂದದಿಂದಲಿ ನಿಂದು ನೋಡಿ ದಡ್ಡ ಕರೆದ ಮಂದಮತಿಯಲಿ ಬಂದನಾಗ ಹೆಡ್ಡ ಮಾತೆಲ್ಲ ಎದ್ದೆ ಬಂದ್ಬುನಿ ಬೊಕ ಎದ್ದೆ ಬಂದ ಎಂಚಿನವು ಗೊತ್ತ ಜನ ಬಂದಿಂದೆ ಎಂಜಿನ ಅಂದು ಮಾತೆಗ್ಲ ಅಂದಿಂದೆ ಬಂದ್ಬುನಿ ಮಾರ ಜನ ಎದ್ದೇನ್ ಬಂದ್ಬುಂಡದೆ ಬೊಕ ಎಂಕಲ ಬುದ್ಧಿ ಉಂಡಾವೆ ನಿಕ್ಲಿಯ ನಾನು ಎದ್ದೆ ಮಲ್ತೀನಿ ಅವೆಂಚಿನ ತೋಜುನು ಗಾಡಿ ಬರೋದುಂಡು ಗಾಡಿ ಈ ಉಂತಾಯಿನ ಕುಂತದ ನತ್ತು ನಿನ್ನಂತೂದು ಉಂತಾಗಂತೋಜಿನ ಈಗ ಉಂತಾಯಿನಿ ಅಲ್ಲ ಏನಂತೂ ತೆಲಿ ಬಹುಶಃ ನಿಮ್ಗೆ ಜ್ಞಾನ ಆಶ್ಯದ ಎಂದು ಗೊತ್ತಾಂಡು ಅಂಚ ತೆಲಿಪು ನಮ್ಗೆ ಎನ್ನ ಗೊತ್ತಾಂಡಮ್ಮ ಇಕ್ಕಿ ಬೊಕ ಏನಂತೂ ತೆಲ್ತಂದೈ తెలిపగనండి తెలితే మరలానికి ఒక తెలిపుండా ఇక తెలిపగనండి తెలితే తెలిపుగంద ఆవడుందండ ಒಂಜ ಎದುರುಡು ಬರ್ಪಣಾಯನ ಗುರ್ತಬೋಡು ಇಜ್ಜ ಆಯಡ ದಾದಾನ್ಲ ವಿಶೇಷವಾಯಿನ ಚಿತ್ರ ಆಯನ ಜೀವೋಡು ತೋಜೋಡು ಅವ್ರ ಅಡ್ಲತ್ತು ಯಾನ ಗಾಡಿ ಬರೋ ಒಂದುಳ್ಳೆ ಇಜ್ಜಿನ ಆಯನ ಏಸಿಗೆ ಅಂತೂ ತೆಲಿಪೋಡು ಒಂದು ಮೂಜಿಲ ಇಜ್ಜಂಡ ಏನಂತೂ ತೆಲ್ತೊಂದುಳ್ಳತ್ತ ದಾನೆಂದ ತೆಲಿಪುಣು ಏನ್ ತೆಲ್ತಿಂದೇ ಗೊತ್ತಿದೆ ಈರು ಗಾಡಿ ಬರೋದುಳ್ಳರತ ಅಂದು ಈರು ಓಡಿ ಅಪ್ಪನಿ ಗಾಡಿ ಅಪ್ಪ ಸಾಕುಣದವು ಒಡೆ ಒಪ್ಪುನ
ಒಡೆ ಒಂಜಿ ಪುಚ್ಚೆ ಅಡ್ಡ ಬತ್ತಲೆ ಒಂಜಿ ಎಡ್ಡೆ ಬೇಲೆ ಬಿದ್ದಾಡ್ನಾಗ ಏನೇ ಪುಚ್ಚೆ ಅಡ್ಡ ಬತ್ತನ ಅಪಸಾಕುನ ಗೊತ್ತುಂಡ ಏರ್ ಬನ್ನಿ ಯಾನೆ ಬನ್ನಿ ಪುಚ್ಚೆ ಅಡ್ಡ ಬತ್ತನ ಅಪಸಾಕುನತ್ತು ಏರ್ ಬಣ್ಣ ಕೆಲವು ಗಾಡಿ ಪೋನಾಗ ನಾಯಿ ಅಡ್ಡ ಬತ್ತನ ಅಪಸಾಕುನ ಅಪ್ಪನಿಗೆ ಕೈ ಕದ್ದ ಚೋಳಿ ಜಾರ್ನು ಅವು ನಮ್ಮ ಮಾರ್ಯಾರ ನೀ ಏರಿಯಾ ನಾನು ಎಡ್ಡೆಂದು ಬಣ್ಣ ಏರಿಯಾ ಅಜ್ಜಿ ಈ ಎಡ್ಡೆತ್ತು ಬೇಕಾ ಈ ಒಡ್ಡೆ ಎಡ್ಡೆ ತಾನೇ ಗಾಡಿಗೆ ತಾನೆ ಅಡ್ಡ ಬತ್ತ ಓಡೆ ಅಪ್ಪನೆ ಓಡೆ ಬೋಪಣ ಅಂತ ಕೇಣಿಯಾರ ಇಜ್ಜಿ ಮಾರ ಏರಾಳ ಒಂದ್ ಎಡ್ಡೆ ಬೇಳೆ ಬಿದ್ದಾಡ್ನಾಗ ಅನ್ನ ದೂರ ಬಿದ್ದಾಡಿಯಾರ ಈ ದೂರ ಓಡಿ ಅಪ್ಪನೆ ಓ ದೇಬೇಡ ಒಂಜಿ ಓವುಲ ಒಂಜಿ ಹೌದಾ ದೂರ ಅಂದು ಓಡಿ ಅಪ್ಪನೆ ಓಡೆ ಬೊಚ್ಚಿ ಮಾರ ಒಂಜಿ ಕೇಳ ನೀರತ್ತೆ ಬಂದಿನಿ ದೂರ ಅಂದ್ ಕೇಳು ದೂರ ಒಬ್ಬನೆ ಯಾನು ಏರು ಗೊತ್ತುಂಡ ಗೊತ್ತಜ್ಜಿ ನಾನು ವಿದೂಸಕಿ ಇಂಚಿನ ವಿದೂಸಕಿ ಅಂಚ ಬಂದ ವಿದೂಸಕ್ಕೆ ಬಂದ ತೆಲಿಪವನೆ ಆಶ್ಯದೈ ಗೊತ್ತುಂಡ ಬಾರಿ ಮಲ್ಲ ವಿದೂಷಕೆ ಯಾನು ಮಲ್ಲೆ ಜೀವೋಡು ಮಲ್ಲೆತ್ತು ಬಾರಿ ಪುದರ್ ಬಡೇನ ಎಂದು ಎಂಕ ತಿಕ್ಕದನ ಬಿರುದು ಗೊತ್ತುಂಡ ನಿಕ್ ಓ ದೇವರೇ ಎನ್ನ ಬಿರುದು ಕೇಂಡಂಡಂಬ್ಯಾ ಈ ತರೆದಿರ್ಗದ ಪೂರ್ವ ಹೌದೇ ಆ ನಮನೆದ ಮತ್ತೊಂದೇ ಆ ನಮನತ್ತು ಆತ ಬಿರುದು ತುಳುನಾಡದ ಆ ಸರ್ವಧರ್ಮದ ತುಳುಪ್ಪೆ ಜೋಕುಲು ಎಂಕ ಕೊಡ್ತನ ಚಿತ್ರ ತುಳುತ ಪ್ಲಪ್ ಬಿರುದುಳು ಒಂಜಿ ದಿಕ್ಕಡ ಒಂಜಿ ದಿಕ್ಕಡ ಪೋಯ್ನಲ್ಪ ಆಶ್ಯದ ಅರಸು ಐದು ಬೊಕ್ಕ ಒಂಜಿ ದಿಕ್ಕಡು ಆಶ್ಯದ ಬೊಲ್ಲಿ ಐದು ಬಿಕ್ಕ ಒಂಜಿ ದಿಕ್ಕಡು ಆಶ್ಯದ ಗುರಿಕಾರಿ ಐದು ಬೊಕ್ಕ ಒಂಜಿ ದಿಕ್ಕಡು ಆಶ್ಯದ ರತ್ನೆನೆ ಒಂದು ಪೂರ ಬಿರುದು ಎಂಕೆ ರತ್ನ ರತನ ರತ್ನ ರತ್ನ ಅತ್ಯ ರತ್ನ ರತ್ನ ಬಣ್ಣ ಒಂಜಿ ಕಲ್ಲು ರತ್ನ ರತ್ನ ಅತ್ತ ಮಾರ ಕಲ್ಲೆಯ ಕಲ್ಲಿಡ್ ರತ್ನ ಅಯ್ಯೋ ಕಲ್ಲಡ್ ರಟ್ರಿ ಅಂದಾನೆ ಭಸ್ಮಾಸುರನೆ ರತ್ನ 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 ಆಚಾರಲೆ ಉಣ್ಗಿಲಾಪುರ ಪಾರ್ದು ಗೊರ್ಪೇರ್ತುಲ ಬಂಗಾರಿ ಬಂಗಾರದ ಮೇಲ್ದು ಒಂಜಿ ಕಲ್ಲು ಕುಳ್ಳದು ಗೊರ್ಪುಜರ ಅಂಚ ಯಾನೊಂಜಿ ರತ್ನ ಆಶೋಡು ಇದಕ್ಕೆ ಇಂಚ ನಂತುಲ್ಡು ತಿಕ್ಕನಿಗೆ ಅವು ಅವು ಅವೇ ಆಶ್ಯದ ರತ್ನೆ ರತ್ನೆ ಗೊತ್ತುಂಡ ಇದು ಒಂಜಿ ದಿನ ಏತ್ತು ಮತ್ತೆ ಏತ್ತು ತಿಕ್ಕೊಂಡು ಎನ್ನ ಅವಸ್ಥೆ ಪಂಡಂಬ್ಯ ನಿಕ್ ಅವೇ ಪಣ್ಣತ್ತ ಅಂದ ಎನ್ನ ಕತೆ ಪೂರ ಪಣಿಯಾರ ಪೋಂಡ ಏಳು ರಾತ್ರಿ ಏಳು ಪಗೆಲು ಎನ್ನ ಬಿರುದು ಬಾವಳಿಲೇನು ಪಂಡ್ರೇನೆ ಅವು ಇದು ಬಾವಲಿ ಬಾವಲಿ ಸಾಂಕರ ಏನೊಂದು ಅಟ್ಟೊಡಿ ಪುಣ್ಯ ಬುಕ್ಕ ಬಾವಲಿ ಬಿರುದು ಬಾವಳಿ ಬಾವಳಿ ಮಣ್ಣಾಕಲು ಕೊರ್ಪುಣ ಒಂಜೊಂಜಿ ಪುರಪ್ಪ ಪುರ ಬರೆದು ಅವು ಬಂಗಾರದ ತಗಡುದು ಇದು ಒಂಜಿ ದಿನ ಏತ್ತು ತಿಕ್ಕೊಂಡು ಅಯ್ಯೋ ದೇವರೇ ಒಂಜಿ ದಿಕ್ಕಡ ಅವು ಪಂಡ್ರಾಪಜಿ ಕಾರ್ಯಕ್ರಮ ಓಲೋಲಿ ಇಪ್ಪುಣೊಂದು ಪಂಡ್ರಾಪಜಿ ಈ ಪಂಡ ನಂಬ ಕಂಚಿ ಗೊತ್ತು ನನಗೆ ಕಂಚಿ ಕಂಚಿ ಗೊತ್ತುಂಡು ಆ ಪಿತ್ತಲದಂಚನೆ ಕಂಚಿ ಊರು ಕಂಚಿ ಓ ಅಂಚಿ ಅಂಚಿ ಕಂಚಿ ಕಂಚಿಡು ಮಂಚಿ ಮಂಚಿಡ ಅತ್ತ ಮಾರ ಕಂಚಿಯ ತಮಿಳ್ನಾಡು ಅಂಚಿ ಅಂಚಿ ಬೋಡು ಕಂಚಿ ತಮಿಳ್ ಅಂಚಿ ಬೋಡು ಪೋಡ ಅಲ್ಪ ಪಂಡ ನಂಬಾಯ ಬೇರೆ ಇಡೀ ಪನ್ಪುಣ್ಯ ಪಂಡ ನಂಬಾಯ ಪಂಡ ಆತ ಒಂದು ವಿಷಯ ಅಂದವು ಸುಮಾರು ಸರ್ತಿ ಪಂಡ ನಂಬಾಯ ಅವೇ ನಂಬು ನೀನು ಪನ್ಪುಣ್ಯ ನಂಬುನೇನೆ ಪನ್ಪುಣ ಅಣ್ಣ ನಿಕ್ಕಲು ಅಜಪ್ಪ ಅವು ನಿಕ್ಕಲೆ ನಂಬ ಅಜ್ಜಿ ಪನ್ನೊಂದಿತ್ತಾಳೆ ಹಾಸ್ಯದಕ್ಲಿ ಪಾತಿರ್ನೇನೆ ಕಾಲು ಒಂದು ಅಂಚವಲ್ಲ ಮಾತ ಹಾಸ್ಯದಕ್ಲು ಕೆಲವು ಕೆಲವು ಮಲ್ಲಜುವದಕ್ಲಿ ಮಲ್ಲಜುವದಕ್ಲು ಅತ್ಯ ಕೆಲವು ಮಾತ್ರ ಅಂಡ ಕಂಚಿಡು 14 ಜನ ವಿಶ್ವಡು ಬಾರಿ ಮಲಮಲ್ಲ ತೆಲಿಪಾವು ನಕಲು ಎನ್ನ ಎದುರುಗು ಬತ್ತದು ಅಕ್ಕಲ್ನ ಚಾತರ್ಪನ್ ತೊಜಿಪಾವುಂದುಲ್ಲೇರು ನಮವರ ಈ ಒಂಜಿ ತುತ್ತಾಯ್ತಾನ ಪಾರ್ದು ಇಂಚ ಆ ಸಭೆಗೆ ಬಗ್ಗುನ ಗೊತ್ತುಂಡು ಕಂಚಿದ ಅರಸಲು ಲಕ್ಕಿನಿ ಬಂಗಾರದ ಮೂರ್ತಿನ ನಮ್ಮ ಕೈಗೂ ಗೊರ್ನಿ ಈ ನನ್ನರ್ದ ಬೊಕ್ಕ ಕಂಚಿದ ಆಸ್ಥಾನ ವಿದ್ವಾಂಸೇಂದು ಬೊಕ್ಕ ಈ ನನ್ನರ್ದ ಬೊಕ್ಕ ತೆಲಿಪಾರ ಬಲ್ಲಿ ಬಂಡದು ಕೊರ್ನೆ ತಕ್ಕ ತೆಲಿಪಾರ ಬಲ್ಲಿ ಬಂಡ ಆತಲ ನರಕನ ಎನ್ನ ಅಲ್ಚತ್ ಆತ ಮಲ್ಲ ವಿದ್ವಾಂಸೆ ಇತ ಬಿದಡ್ನ ದೂರ ಅಂದಕ್ಕೆ ಮುಲ್ಪದ ರಾಜಕುಮಾರಿ ಅರಸುಲ್ನ ಮಗಳು ಅರಸುಲ್ನ ಮಗಳಿಗೆ ರಾಜಕುಮಾರಿ ಅನ್ಪಿರಿ ಅಲೆಗೆ ಪುಟ್ಟಿ ಬೊಕ್ಕ ತೆಲ್ತಿದೆ ಗೊತ್ತಿಜ್ಜಿಗೆ ಹೌದೇನೆ ತೆಲಿ ಪುಣ್ಯ ಇಜ್ಜಿಗೆ ತಾಯಿ ಬಣ್ಣ ಒಂದ್ ಅಕ್ಲಕ್ಲನ ಕೆಲವು ತೂತಿ ಜನ ಏತ ತೆಲಿಪರ ಬತ್ತಂಡ್ಲ ಆ ಇಲ್ಲದ ಮಂಡೆ ಹೆಚ್ಚಡು ಬತ್ತ ಮುಳುಕುಲು ಒಂದಿಪ್ಪಣ ಜಾಲ್ಬಿಡ ತೆಲಿಪರ ಗೊತ್ತೇ ಇಜ್ಜಿ ಮಲೆಗೆ ಪುಟ್ಟು ನಡೆದಿಂಚಿ ಹೌದೇ ಗೊತ್ತಿಜ್ಜಿ ತಾಯಿ ಗೊತ್ತಿಜ್ಜಿ ಎಂಕದಾನೆ ಗೊತ್ತು ಅಲ್ಲ ಅಮ್ಮೆ ಯಾನೆ ಬುಕೆಂಚಿದ ತೆಲಿಪು ಜಲ್ದು ಗೊತ್ತು ಪೂರ ಪಣಂದು ಪ್ರಚಾರಲುಂದು ಅಂಚ ಅಲೇನಿ ಏರು ತೆಲಿಪಾ ಬೇರ ಆಗ ಅಲೇನು ಮದ್ವೆ ತಗೋರ್ಪಣಗೆ ಅಂಚ ಅದಿತ್ತೆ ಯಾಣ ಬಿದರ್ದೆ ಅತ್ಯನ ಒಂದು ಇನ್ನು ಪುದರೆಂಚ ಎನ್ನ ಬುದರ್ ನಾರಾಯಣಿ ನಾರಾಯಣ ಮಜ್ಜಿ ನಾರಾಯಣ ಎತ್ತು ನಕ್ರದ ನಾರಾಯಣಿ ಅಂದ್ರೆ ನಕುರು ನಾರಾಯಣ ನಕ್ಕುರಿ ಎತ್
ನಕ್ಕುರತ್ತು ಕೇರಂಟೆ ನಕ್ರದ ನಾರಾಯಣೆ ನಾರಾಯಣನ ಅಲ್ಲಿ ದಾಯಿತಿರಿ ಪೂಜಲ್ಗೆ ದಾಯದಲ್ಲಿ ಪೂಜಲ್ ಪಂಡ ಅಲೆಗೆ ಅಭ್ಯಾಸ ಇಜ್ಜಿ ಮಾರ ಹೇಳ್ತದೆ ತಾನೆ ಅಭ್ಯಾಸ ಇಜ್ಜಿಗೆ ಎಂಕ ದಾನೆ ಗೊತ್ತಿಯಾ ಅಲ್ಲಿ ತೆಲಿ ಪೂಜಾಲು ಆತೆ ఆయన ಕೂಡ ಒಕ್ಕರೆ ಇಜ್ಜಿ ದಾಯ ತೆಲಿ ಪೂಜಾಲು ಓಲ್ ತೆಲಿ ಪೂಜಾಲು ಒಂದು ಕೇಂದ್ರ ಇಜ್ಜಿ ತೆಲಿ ಪೂಜಾಲು ತೆಲಿ ಪೂಜಾಲು ಹೋಗಿನು ತೆಲಿಪಾವನು ತೆಲಿಪಾವರೇರಿ ಯಾನ್ ಪೋಪೆ ಮುಗದೆ ಪೋಪಿನಿರಿ ಯಾನ್ ತೆಲಿಪಾವರ ಓಪನಲ್ಲಿ ಅಂದ ತೆಲಿ ಪೂಜಾಲು ನಾನು ಮುಗಿನ ನಾನು ಪೋಪಿಂದೆ ಪ್ರಯತ್ನ ಬೋಡಮ್ಮ ಐಕ್ಯ ಬಂತ ಸಾಧಿಸಿದರೆ ಸುಪಾಲ ನುಂಗ ಸುಪಾಲನ ನಿಕ್ಕ ತಲ್ಲೋಡು ಕೆಕ್ಕಿಲಿಗೆ ಸುಪಾಲ ಅಜ್ಜಿ ಬನೊಂದಿತ್ತಾರೆ ಸಾಧಿಸಿದರೆ ಸಫಲವನ್ನು ನುಂಗಬಹುದು ಸಫಲವನ್ನು ಕಾಣಬಹುದು ದಾದಾ ಐಟ್ ಸಫಲತೆಯನ್ನು ತೋಜಾರ ಸಾಧ್ಯತೆ ಉಂಡು ಐಕ್ಯ ಮಾಡೋದು ಪಿದಾರ್ದನ ಅಲ್ಲಿನ ತೆಲಿಪಾವನು ಅಲ್ಲಿನ ಮದುವೆ ಆಪನು ಅರ್ಧ ರಾಜ್ಯ ಎಂಕ್ ಅರ್ಧ ರಾಜ್ಯ ಅರಸೊಲೆ ಯಾಣ ಬೊಕ್ಕ ಪಿರ ಬನ್ನಗೊಂಜಿ ಎನ್ನ ದೇಕಿ ತುಲೈ ಅಂಚ ಯಾನಿತ ಪಿದಾರ್ದನು ಅಂಚ ಈತ ಈ ಏನಂತೂ ತೆಲ್ತತ್ತ ದಾಯಿಗೆ తెలుస్తుంది తెలుస్తుందే ಗೊತ್ತಿನಿ ಈಗ ಘಾಟಿದ ಕುಲೊಂದು ಬರೋಂದುಲ್ಲರತಿ ಘಾಟಿದ ದನಿಕುಲು ಉಳ್ಳೀರಿ ಗಾಡಿದ ದನಿಕುಲು ಇರು ಬುಡ್ಪುನರತಿ ದನಿಕುಲು ಉಳ್ಳೀರಿ ನಿಕ್ಕ ಎನ್ನನು ತೂನಾಗ ಗಾಡಿ ಬಿಡ್ಪುಣ ಲೆಕ್ಕ ತೋಜುಂಡೆ ನಿನ್ನ ಜಬ್ಬುಗ ಜೀವೆ ನಿನ್ನ ಗಾಡಿ ಬಿಡ್ಪುಣ ಯಾನ್ ಗಾಡಿ ಬಿಡ್ಪುಣ ಲೆಕ್ಕ ತೋಜುವನೆ ಇದು ಗೊತ್ತಿಜ್ಜೆ ಇತ್ತಪ್ಪನ್ನ ಏರಲ್ಲೋರಿ ಗಾಡಿ ಬಿಡೊಂದು ಒತ್ತಂಡ ಬಿಡ್ಪುಣ ಎಂದ ಲೆಕ್ಕಣ ಅತ್ತೆ ಅಜ್ಜಿ ಬಂತಲ್ಲಿ ಎಂಜಂದು ದನಿಕುಲು ಪಿಲಾಕುಲು ಒಂದು ಪಿಲ್ ಗಾಡಿಡಿ ಎದುರು ಪುನಾಕಲು ಗಿಡ ಪುನಾಕಲು ಮಾತ್ಲೇಂದಿ ಪಣ್ಣ ವಿಷಯ ಅಂದು ಮಾರ್ಯಾರೆ ಏನಂತ ತೂನಾಗ ಇಂಬ್ಯ ಲೆಕ್ಕ ಅಂತ ಒಂಜಿ ಪುಡುಂಬದ ಸಮೇತ ಗಾಡಿ ಗಿಡಪ್ಪಣ ಲೆಕ್ಕ ತೋಜಿಂಡು ರಾಜಕುಮಾರ್ ಇಲ್ಲ ನನ್ನ ಗಾಡಿ ಗಿಡಪ್ಪಣ ಏನ್ ಮಾಡುದು ಮದ್ನಾಯಿ ಜೋಂಡ ಒಂದು ವಿಷಯ ಏಸಿಗೆ ಹಾಪನು ಪಾತ ಇಲ್ಲಿ ಹಾಸ್ಯ ತರತೆ ಇರೊಂಜಿ ಬುಟಿಯಲ್ಲಿ ಒಂಜಿ ಜನಲೆ ತಂಬಾರು ವಿಷಯ ಅಂದು ಇರಗ ದಿಂಜ ತಿಕ್ಕುಜೆ ಎತ್ತು ತಿಕ್ಕೊಂಡು ಎಂಕ ಏತಲ ತಿಕ್ಕಾಡ್ ನಿಕ್ಕದೆ ಐನ್ ಪುರ ಪಂಡ್ರಜ್ಜಿ ಎಂಕಲು ಖಾಲಿ ಫನ ಹೋಗಬಾರದು ಬರ್ಪಣತ್ತು ಬೊಕ್ಕ ಎಂಕಲ್ ನಾವು ಕಲಾ ಸೇವೆ ಎಂಚ ಕಲಾ ಸೇವೆ ಹಾವು ಆ ಹಾವು ಇನ್ನು ಮುಗ್ಗಿನಟ್ಟ ಮಾತ್ರ ಅವೇ ಮುಗಿಬುಕ್ಕ ಗೊತ್ತಾನೆ ಎಂಜ ಸೇವೆ ಸೇವೆಜ್ಜಿ ಅವತ್ತು ಸಯ್ಯಡು ಒಂದು ಪಾತೆರಗು ಬಣ್ಣ ಮಾರ ಆಡ ಗಾಡಿ ಬುಡಿಯಾರ ಒಂಜಿ ಜನ ಬೋರ್ಡು ಬಂಡತ್ತ ಈ ಏರು ಏನು ಪೆದ್ದ ಗುಂಡೆ ಪೆದ್ದ ಗುಂಡೆ ಪುದರೆ ಗುಂಡೆನಾ ಗುಂಡೆ ನಾದುನು ಮಾರೆ ಮೀಪು ಜನೆ ಎಂಕ್ಲ ವರ್ಷೋಗರ ಮೀಪನೆ ವರ್ಷೋಗೋರ ಎಣ್ಣೆ ಬಾರ್ದು ಮೀಪನೆ ಎಣ್ಣೆ ಬಾರ್ದು ಉರಿ ಉರಿ ಎತ್ತು ಬೊಕ ಏನ್ ಅಜ್ಜಿಲ ಅಜ್ಜಿಲ ಇಲ್ಲ ಒಟ್ಟಿಗೆ ಒಟ್ಟು ಗತ್ತಿ ಅಜ್ಜಿ ಮೀಪಾವನೆ ನಾನು ಎಣ್ಣೆ ಬಾರ್ದು ಆ ದೀಪಾವಳಿ ದಾನಿ ಆನಿ ಮಾತ್ರ ತಮ್ಮ ಅಂದ ಎಂಕೆಲ್ಲೆ ಕಂದ ತುಲ ಪರಿಮಳದ ಕಮ್ಮೇಣದ ಪುರ ಒಂಚೂರು ಪೂಜೆ ನೋಡು ದಾಲಜ್ಜಿಂಡ ಮೀಜಿಂಡಲತ್ತು ಮೀಪೆ ದಿನಕ್ಕೂ ಮೂಜಿ ಬರ್ತು ಅಂತ ಇತ್ತಲ್ಲ ಎಂಜಿನ ದಿನಕ್ಕೂ ಮೂಜಿ ಬರ್ತು ಎಂಜಿನ ಮೀಪುನೆ ಮೀಪುಣ ಅಂದ್ಮನ್ನ ಅಭಿನಯ ಇಂಚತ್ತು ಇಂಚ ಮೀಪುಣ ಉನ್ನು ನಿಂಗುಣ ಮೂಜಿ ಬರ್ತು ಮೀಪೆ ಗೊತ್ತುಂಡ ಮೀಯೋಡು ನಮ್ಮ ಏಪಲ ಒಂಜಿ ಸುದ್ದೋಡಿಪ್ಪೋಡು ಒಂಜಿ ಕೈಕಾರದ ಉಗುರು ಪುರ ದೆತ್ತಿದಿ ಆ ಒಂಜಿ ಮೋನ್ ಹಿಡಿತನಂಚಿತನಕ ಆ ಮುಂದೇನ್ ಪುರ ದೆತ್ತಿದಿ ಪೊರ್ಲು ತೂನಾಗ ಒಂಜಿ ನರಮನಿಯಾಗ 4 ಜನಕ್ಕೆ ಒಂಜಿ ನರಮನಿ ಲೆಕ್ಕ ತೋಜು ನನ್ನ ಮಾತೆಲ್ಲ ಪೆದ್ದ ಪೆದ್ದ ಅನ್ಪುನೆ ಬಾರಿ ಬೇಜಾರಪ್ನಿ ಎಂಕ್ ಬೇಜಾರ್ ಮಾಡ್ಕೊಳ ನಿಕ್ಲೇನ್ ಮತ್ತ ತೂನಾಗ ಇಂಚ ನಿಪ್ಪೊಡ್ ನಾಪುಂಡು ಆಪುಜಿ ಎಂದ ಅಜ್ಜಿ ಬಂದಾಲಿ ಈ ಪೋಲಂಬಿಯ ಪೇಂಟೆ ದಂಚಿ ಪೋಲ ಪೇಂಟೆ ಮತ್ತ ಒಂತೆ ತೂದಾನಗ ಈ ಒಂತೆ ಕಲ್ಪುಂದು ಒಂಜಿನ ಪೇಂಟೆ ಕಡಪುನಿ ನೀ ನನ್ನ ಅಜ್ಜಿ ಕಡಪುಡ್ನತ್ತು ನೀ ನಾನು ಬ್ರಹ್ಮೆ ಕಡಪುಡ್ನ ಅಜ್ಜಿ ಕಡಪುಣ್ಯ ಬ್ರಹ್ಮೆ ಕಡಪುಣ್ಯ ಪುಣ್ಯ ಇವು tere ಅಲ್ಲಿ ಗೊತ್ತಾನ ತಜ್ಜಿ ಕಾಡ ಪುಣ್ಯ ಬುಕ ಎಂಚಿನ ಹಾಕಬನೆ ಹಾಕುನೆ ತಜ್ಜಿ ಕಾಡ ಪುಣ್ಯ ಅಂತತ್ತು ಯಾನು ಪಾತೆರ ಬನ್ನಿ ದಾಯ ಗೊತ್ತುಂಡ ಬ್ರಹ್ಮದೇವರೇ ನಿನ್ನ ಕಡಪುಡ್ನಿ ಈ ಎಡ್ಡಾಯ ನನ ದಾಯವನಿಗೆ ಈ ಈತನೆಟ್ಟ ದಾಯ ಎಡ್ಡಾತಿಜ ಎನ್ನ ಕಣ್ಣಗೆ ಈ ಬೂರ್ದಿಜ ಇತ್ತ ದಾಯ ನನ್ನ ಎಡ್ಡಪ್ಪ ಎನ್ನ ಕಣ್ಣಗೆ ಈ ಬೂರ್ಯ ಕೊಂಚಿನ ಬೂಲಿ ಅನ್ನ ಪೇಂಟೆ ಕಡಪುಡಿಯಲ್ಲ ಅಜ್ಜಿ ಪೇಂಟೆದ್ದು ಪಿಲವನ್ನ ಸರಿ ಹಾಕದ ಕಡಪುಡಿಯಲ್ಲಿ ಮಾತಾ ಸೇರ್ತಿ ದಾಯ ದಾಯನ್ ಗೊತ್ತುಜ್ಜಿ ಇಂದೇ ಪೇಂಟೆ ಪೋಯನ ಬನ್ನಗ ಕತ್ತಲೆ ನನ್ನ ಇಂಕ ಇಲ್ಲರ ಬಲಿಯ ಪೋಡಿಗೆ ಕತ್ತಲೆ ಅಂಡತೆ ಒಂಜಿ ಇಲ್ಲು ಪೋದು ಇಲ್ಲು ಉಂಡೆ ಮತ್ತೆ ಒಂಜಿ ಮಲ್ಲ ಇಲ್ಲದ ಬಾಕಿಲು ಬೊಟ್ಟಿಯ ಬೊಟ್ಟಿದ್ ಬಂದ ಅನ್ನ ಇಂಕ ಪೋಯಲ ಪೋದಿಗೆ ಆಪನು ಯಾನಂಜಿ ಪುಲ್ಯ ಮುಟ್ಟನೆತಿ ಬರೀತಿ ಜೆತ್ತೊನ್ನಡ ಬಂದೆ ಎಡ್ಡೆ ವಿಷಯ ಅಪ್ಪಗ ಇಲ್ಲದ ಬತ್ತು ಬಂದೇರೆ ಮುಪ್ಪ ಮತ ಪೊಂಜನಕಲು ಉಲ್ಲೆಲುಂಬಿಯ ಇಂಚ ಮತ ಜೆಪ್ಪೆರೆ ಬಲ್ಲಿ ಗುತ್ತೊದ್ದೆನ್ನಕಲಿನ ಜೆಪ್ಪೆರೆ ಪುರ್ಪುಜ ಪೊನ್ನು ಪೊಂಜೋಣಕಲು ಇತ್ತನ ಅಲ್ಪ ಜೆಪ್ಪರ ಆಪುಜಿ ಅಕ್ಕನ ಇಲ್ಲ ನಮ್ಮದೇ ಬುಕ ಆತ ಮಾನ್ಪುನು ಆವು ಬಂಡೆ ಕುಡ ಬತ್ತೆ ಒಂತೆ ದುಂಬನ್ನು ಕುಡ
ಪೋಡಿಗೆ ಬೇರೆ ಅಪ್ಪಗ ಕುಡೊಂಜಿಲ್ಲದ ಬಾಕಿಲು ಬೊಟ್ಟೆ ಬೊಟ್ಟದ್ ಬಂದ ಅಣ್ಣ ಯಾನು ಜೆತ್ತುಲದ ಪುಲ್ಯ ಮುಟ್ಟ ಅಪ್ಪಗ ಆರ್ಲ ಬಂಡೇರು ಇಜ್ಜಿ ಮುಲ್ಪ ಪೊಂಜನಕಲು ಉಳ್ಳೇರು ಮುಲ್ಪ ಜೆಪ್ಪೆರ ಬಲ್ಲಿ ಅಂಚ ಮತ ಗುತ್ತಜ್ಜ ನಕಲು ಪೊಂಜವನಕಲು ಪೊಣ್ಣು ಪೊಂಜವನಕಲು ಮತ್ತೆ ಒಂತ ದುಂಬೋತೆ ಜೋಲ್ ಜೋಲ್ ಪೋಡಿಗೆ ಅಂಡಿ ಕೊಂಜಿಲ್ಲದ ಬಾಕಿಲು ಬೊಟ್ಟೆ ಒಂದು ಮಲ್ಲ ಮೀಸದಲ್ಲಿ ಬತ್ತೇರು ಇಂಚ ಬತ್ತಿ ಬೆಟ್ಟಿಗೆ ಅಣ್ಣ ನಮಸ್ಕಾರ ನಮಸ್ಕಾರ ಬಂದಿರು ಮುಲ್ಪ ಪೊಂಜನಕಲು ಉಳ್ಳೇರು ಕೆಂಡೆ ದಾಯಂಬಿಯ ಕೆಂಡೇರು ಅಲೆಜ್ಜಂ ಕೊಂಚ ಪುಲ್ಯ ಮುಟ್ಟ ಜಪ್ಪೆರೆತ್ತು ನನ್ನ ಬಂದೆ ಪಂಡಿ ಬೆಟ್ಟಿಗೆ ಒಂಜಿ ಹಾಕದೇರ ಎಂಕ್ ನಾಯಿಗ ಹಾಕ್ಲೆಕ್ಕ ಹಾಕದೇರ ಅವು ದಾಯ ಹಾಕನಕ್ಲ ಎಂಕ್ ದಾನೆ ಮಲ್ಪುಣ ಪಣಮಗ ಅಕುಲಾಯಿ ನಿರ್ಧಾರ ಹಾಕದ ನೀನು ಒರಿಪ್ಪಾದೇರಿ ಯಾನ ಮಿನಿ ಆತೊಂಡ ಮೂಜಿ ತುಂಡು ತಿಗಿತ್ತದ ಉಪ್ಪುಡಬಾರ್ದು ಬರೋನೇಡಿ ಮುಚ್ಚಿದೀತುವೆ ಮರಲ ಏರ್ಲ ಕೇರ್ನ ಪಾತರನೆ ಅವು ಒಂಜಿ ಇಲ್ಲಲ್ ಬೋದು ನಿಕಲ್ ಇಲ್ಲಲ್ ಪೊನ್ನಲುಲ್ಲ ಏನ್ ಜೆಪ್ಪರಂಡು ಅಂತೇನೆ ಬಂತು ಅವು ಅಸಂಬದ್ಧ ಆಯ್ತಾ ಅಸಂಬದ್ಧ ರಡ್ಡು ದಿಕ್ಕಡು ಪಂಡೆರೆ ಪೊಂಜನಕಲು ಉಳ್ಳೇರು ಮುಲ್ಪ ಗುತ್ತದ್ದೆನ್ನಕಲು ಜೆಪ್ಪೆರೆ ಬಲ್ಲಿಂದು ನಾನು ಆಳೆ ಕೊಂಚ ಪನ್ಪುಣ ಬೇಲೆದ ಯಾನೆ ಸುರುಟು ಕೇಳಪ್ಪ ಐಕೇ ಪನ್ಪುಣ ನೀ ನಾನು ಹೆಡ್ಡೆ ಅವು ಹಾಕಿಂದ ಹಾಕಿನದೈ ಹಾಕುನತ್ತು ಯಾನಾತೊನ್ನ ಪಂಡೆತ್ತ ಉಪ್ಪಡ ವಚ್ಚಿರ್ದೊಟ್ಟು ಬೆರಕೆ ಅಂತದೆ ದಾಯ್ పొన్నలిత్తనాలు పంచగన్ననే దాని బుకే నెంచకెన్నుడు అంచత్ అన్న ఎంక చెప్పరండు నికల్న ఇల్లాలి అది అని ఎంక చెప్పరండు బన్ని అందే అయిన కేన్న క్రమంచన ఎంక చెప్పరండు నికల్న ఇల్లాలు చూరు జాగేత ఎక్కువ నాత కేన్నుండ యాదు ఒక వరిన అకులే పనిపేరు అకులు పనుడు ఆయన నీ పనుపునత్తు ಗೊತ್ತಾಡತ್ತ ಅಂಚತ್ತು ಈ ದಾಯಿ ಇಂಚ ಆತ ಪನ ನಿಕ್ಕ ಸರಿಯಾದ ಒಂಜಿ ಸಾದಿ ತಜಿ ಪಾವನ ಅಕುಲಿಜ್ಜಿ ಓಡಿಯರ್ಚಿ ಅಜ್ಜಿ ಉಳ್ಳಾಲಿ ಅಜ್ಜಿ ಉಳ್ಳಾಲಿ ಅಜ್ಜಿ ಅಜ್ಜಿ ಸಾದಿ ತಜಿ ಪಾವನ ಸಾದಿ ತಜಿ ಪಾವನ ಅಂದ ಅಂದಂದೆ ಕುಲಿ ಮತ್ತೆ ಜಜ್ಜಿಗೆ ಬಾಯಿದು ಕುಲಿ ಮತ್ತೆ ದಾಲೆಜ್ಜಿ ದಾಲೆಜ್ಜಿ ಇಬಿ ಬೊಕೆಂಚಿನೆ ಅಜ್ಜಿ ಸಾದಿ ತಜಿ ಪಾವನ ಅಜ್ಜಿ ಇತ್ತ ಅಜ್ಜಿಗ ಕೂಲಿಜ್ಜಿ ಬನ್ಪ ಅಜ್ಜಿಗ ಕೂಲಿಜ್ಜಿಂದ ಅಜ್ಜಿ ತಿನ್ಪುನೆಂಚೆ ತಿನ್ಪಲಪ್ಪ ಉಂಡೆ ಚಕ್ಕುಲಿ ಮತ್ತೆ ತಿನ್ಪಲ್ಲ ಅಜ್ಜಿ ತಿನ್ಪಲ ಕೂಲಿಜ್ಜಿ ಕೂಲಿಜ್ಜ ಅಜ್ಜಿ ತಿನ್ಪೋಳು ಯಾನೆ ಆಗಿದ್ದು ಕೊರ್ಪುನ ಅಜ್ಜಿಗೆ ಒಂಜಿ ಗಲೀಜು ಪ್ರಾಣಿ ಮಾರೆ ಅಜ್ಜಿ ಅಜ್ಜಿ ಬೋಡನಗೆ ಎಂಡಕ್ಕೇನೋ ಆಗಿದ್ದು ಕೊರ್ಪೆ ಒಳ್ಳೆ ಹೆಚ್ಚಾಂಡ ಅಜ್ಜಿ ಎಂಕ್ ಕೊಲ್ಪಾಲು ಬುಕ್ಕ ಎಂಕ್ ಆಗಿದ್ದು ಕೊಲ್ಪಾಲು ನಿಕುಲು ರಡ್ಡು ಜನಲ ಒರಿಯ ಕೊರಿ ಅಗ್ಗಿನ ತಿನ್ಪುಣ್ಣೆ ಎಂಚಿನ ಒಂಜಿ ಸಂಸ್ಕಾರ ಜನ ಜಾತಿ ಇಲ್ವೇ ಅವು ಎಂಕ್ಲೆ ಕಪ್ ನೀಡೇದಾನೆ ಅಂಚಪುರ ಬಕ್ಕರ್ಯನ ಮಡ್ಯಪುರ ತಿನಿಯರ ಬಲ್ಲಿ ಮಾರೆ ಅಜ್ಜಿಗೆ ಅಗ್ಗಿರಿ ಈ ಕೊರ್ಪುನು ನಿಕ್ಕ ಆಯ್ಜಿಂದ ಅಜ್ಜಿ ಅಗ್ಗಿರಿ ನಿಕ್ ಕೊರ್ಪು ಅಯ್ಯೋ ದೇವೇರೆ ಅಂಚಪುರತ್ತು ಏಪಲ್ಲ ನರಮನೆ ಎಂಚಪ್ಪಡು ಒಂಜಿ ಎಡ್ಡೆ ತುತ್ತಾಯ್ತಬಾರ್ದು ಒಂಜಿ ಮರ್ಯಾದಿಡು ಯಾನ ನಿಕ್ಕ ಅವು ಪಂಡದು ಕೊರ್ಪು ನೆಡು ದುಂಬು ಯಾನಿತ್ತ ನೀನಡು ಒಂಜಿ ವಿಷಯಕ್ಕೇನು ಈತ್ತೆ ಎಕಡ ಪಂಡತ್ತ ಗಾಡಿ ಬುಡ್ಪುಣಾರ ಇರು ಇತ್ತ ಈ ಎನ್ನೊಟ್ಟು ಬರ್ಪಣ ಬರ್ಪಣ ಅಂದ್ಗೆನ್ನಿ ಬರ್ಪಿ ಅಜ್ಜಿ ನೆರ್ಪಾರು ಅಜ್ಜಿ ಬಂತಾರು ಏರ್ನೊಟ್ಟಿಗೆ ಬರೋಣ ಪೋಲ ಮಳೆ ಆಸೆದಕ್ಕನೊಟ್ಟಿಗೆ ಪೋಚಿಂದು ಜನ ಸಮಜ್ಜಿಯರಿಗೆ ಅವೇ ನೆಕ್ಕೆ ಬಂದ್ಪುಣ ಇತ್ತಳ ಗಿಡ ಮದ್ದಲ್ಲ ಬಂದ್ಪುಣ ನೆಕ್ಕು ಇತ್ತಳ ಗಿಡ ಮದ್ದಲ್ಲ ಪಿತ್ತಲೆತ್ತು ಒಂದು ಕರ್ಬ ಪಿತ್ತಲೆ ಹಿತ್ತಳ ಗಿಡ ಮದ್ದಲ್ಲ ಪಂಡ ನಮ್ಮ ಜಾಲ್ಡೆ ಇತ್ತನಂಚಿತ್ತನ ಮರ್ದದ ದೈನಲ್ಲ ನಮಕ್ ಅವು ಕಣ್ಣು ತೋಜ್ಜಿ ದಯಬಣ ಅವು ಜಾಲ್ಡೆ ಉಂಡತ್ತ ಐಕೆ ನಿನ್ನ ಅಜ್ಜಿಗೆ ಕಲಿತ ಬೆಲೆ ಗೊತ್ತಿಜ್ಜಿ ಏಪಲ ನಮ್ಮ ಕಲಿತ ಬೆಲೆ ತೆರೆಯೋಡು ಏನ ಲೆಕ್ಕಂತ ಒಂಜಿ ಕಲಾವಿದನು ನಿನ್ನ ಅಜ್ಜಿ ಎಂಜಿನ ಮಣ್ಣ ಕಲಾವಿದರಂಟು ಸೇರೋಡ್ಚಿ ಸೇರ್ ಬಣ್ಣ ಏನಕ್ಕೆ ಪ್ರಪಂಚದ ಏರೆಗಳ ತೆರಿಯನ್ನಂಚಿತ್ರ ಕೆಲವು ಸಾಧಿನ ಕಲಾ ಮಾಧ್ಯಮಗಳು ತೋಜಿಪಾಪ ಗೊತ್ತುಂಡ ಕಲೆಕ್ಟ್ ನಮಕ್ ಕೆಲವು ವಿಷಯಲು ಕೆಲವು ಪುರಾಣದ ವಿಷಯಲು ಪುರ ಮಂಡೇ ಪೋಯ್ನಾತ್ ಬೇತ ಹೋಯ್ತಾಳ ಪೋಪಣ ಹಾ ನರಮಣಿ ಆ ಪುಣ್ಯ ಕಲೆರ್ದವರ ಗೊತ್ತಾಯ್ತ ಒಂಜಿ ಕಲಾವಿದ ಅವಡ್ದಂಡ ఆయన ಎತ್ತು ಜನ್ಮದ ಪುಣ್ಯ ಗೊತ್ತುಂಡ ಇನ್ನ ಕೆಲವು ಜನ ಪಲ್ದ ಹಾಲ್ ಮಲ್ತೋನಿರ ಅಂದಿ ಏನಿಗೆ ಅಜ್ಜಿ ಬಂಡಾಲಿ ಅಂಚಿನಾಕುಲ್ಲ ಉಳ್ಳೇರು ದಾನೆ ಅಲ್ಪುಣು ನಮ ಅಂಚ ಇಪ್ಪರಲ್ಲಿ ನಮ ನಾಳೆ ಜನಕ್ಕೆ ಮಾದರಿ ಆದಿಪ್ಪು ಗೊತ್ತಾಡತ್ತ ಐಕ ಅಜ್ಜಿ ಪಣ್ಣೆನ್ ಪೂರಕ್ಕೆ ಎನ್ನತ್ತು ಈ ಎನ್ನೊಟ್ಟುಗು ಬಲ ಈ ಎನ್ನೊಟ್ಟುಗು ಬತ್ತಂದ ಎನ್ನ ಒಟ್ಟಿಗೆ ಎಂಜಿನ ಕೇಂದ್ರಜ್ಜಿ ಎನ್ನ ಒಟ್ಟಿಗೆ ಇತ್ತಂದ ಗಾಡಿಡ ಎಂಕ ಪೋದಿಗೆ ಆಪುಂಡು ಈ ಗಾಡಿ ಕಟ್ನ ಪೆತ್ತೋಲ್ ಎಂತುನಗ ಪೋದಿಗೆ ಆಪುಂಡು ಅವು ಪೆತ್ತೋಲ್ ಹತ್ತೆ ಮಾರ ಅವು ಬೋರಿಂಬ್ಯಾ ಬೋರಿಯಾ ಬುಕಾಯ್ಕೆ ಕೆಂದೆಲುಂಡು ಕೆರ್ನೆಲ್ ಎನ್ನ ಬಾಯಿಡ್ದಾಲ ಬೊಡ್ಚನ್ನ ಬರ್ಪ ಹೊಡ್ಚಿ ಬೋರಿಗೆ ಕೆರ್ನೆಲ್ ಇಪ್ಪಣೆ ಬುಕೆಂಚಿ ನಾವು ಹೆಚ್ಚನೆ ವಿಪ್ಪಡು ಬೋರಿ ಕೊಂಬುಂಡು ಬೋರಿ ಅವು ಕೊಂಬು ಇತ್ತು ನಾವು ಬೋರಿ ಬುಕ ಪೆತ್ತೋಗ್ಲ ಕೊಂಬುಂಡು ಬೋರಿಗ್ಲ ಕೊಂಬುಂಡು
ಅವ ಇಟ್ಟು ಎತ್ವಾಸ ಉಂಡು ಅವು ಎತ್ವಾಸ ನಿಕ್ಕ ಗುಟ್ಟುಡಿ ಅನ್ ಪೋಣ ಬಂಟೆ ಅವ್ರ ಪೂರ ನಾಲ್ಜಂತ ಎದುರಿಗೆ ಏನತ್ತಾಯಿ ಅಂಚಬರ ವರರಾಸು ಮರ್ಯಾದ ಪ್ರಶ್ನೆ ಅಂತ ಅದು ಎನ್ನೊಟ್ಟು ಬರು ಉಸ್ಕು ದಮ್ಮು ಪಾತೆರ್ರ ಬೆಳ್ಳಿ ಯಾನ ಪಾತೆರ್ನಾಗ ಈ ಪಾತೆರ್ರ ಎಜ್ಜಿ ಪಾತೆರ್ರ ಉಂಡು ಯಾನ ಪಾತೆರ್ನಾಗ ಈ ಪಾತೆರ್ರ ಎಜ್ಜಿ ಎನ್ನ ಕೇನು ಜಿಂದತ್ಯ ಯಾನ ಪಾತೆರ್ನಾಗ ಈ ಪಾತೆರ್ರ ಅಲ್ಲಿ ಯಾನ ಮನಿ ಪಂದ ಕುಳ್ಳೊನ್ನಾಗ ಏನ್ ಅನುಪುಗರು ಪುಗ್ಗೆರೆತ್ತು ಬಜ್ಜ ಇಲ್ಲ ಕೊಣ ಪೋ ಪುಗರೋಡಿಯಾ ಆರು ಇಂದ್ರಿ ಆರು ಚಂದ್ರಿ ಆರು ಭಯಂಕರ ಆರು ಅವು ಆರು ಒಂದು ಆರ್ನ ಮಲ್ಲ ಪುದಾರ್ ಮಲ್ಲ ಪುದಾರ್ ಮಲ್ಲ ಪುದಾರ್ನ ಸೇರ್ಸಲ್ಲ ಆರ್ನ ಒಂಚ ಆರ್ನ ಒಂದು ಇಂಚ ಇಂಚ ಆರು ಇಂಚ ಆರು ಅಲ್ಪ ಅವು ಮಲ್ದೇರು ಆರು ಮೂಲು ಉಣ್ಣು ಮಲ್ದೇರು ಆರು ಅಂಕ ಆರು ತೆಲ್ಪಾರ ಸುರು ಮಲ್ತಿಂದ ಇಡೀ ಊರ್ದ ಕುಲ್ ತೆಲ್ತು ಬಂಜವೇನಪ್ಪು ಅಂಚಪ್ರ ಏನನ್ನು ಪುಗಾರೋಡು ಅವ ಪುಗಾರಿ ಅನ್ನಂಡ ಬೊಕ್ಕ ನಿಕ್ ತಿನ್ನಿಯರೆ ನಿಕ್ಕೆಂಜ ಬೋಡು ನಿಕ್ಕೆಂಜಿನ ಎನ್ನೊಟ್ಟು ಬತ್ತಂಡೆ ಎಂಜಿನ ಕೊರೋಡು ಎಂಕ್ ತಿನ್ನಿಯರೆ ಉಂಡೆ ಚಾಕುಲಿ ಮಾತ ಉಂಡೆ ಚಾಕುಲಿ ನಿಕ್ಕಿ ಏತ್ತ ಬೋಡು ಈ ಒಲ್ಪ ಬೋಡು ಎಂಚ ಬೋಡು ಏರ್ನೊಟ್ಟು ಬೋಡು ಪೂರ ಯಾನು ಕೊರ್ಪೆ ಬಳ ಯಾನ್ ಎದುರು ಕುಲ್ಲೆ ಇರು ಬಿಲ ಕುಲ್ಲೆ ಇಡೆ ಮುಟ್ಟ ಬೈದನ ಮಾರ ಅಲ್ಪ ಕಾಪುದ ಕುಲುಳ್ಳೇರು ಮಾರೆ ಅಕಲ್ನೆ ದುರುಡ್ಲ ಒಂಜಿ ಶಬ್ದಲ್ಲ ಈ ನೆನಪುಗಾರುಜ ಮಾರೆ ಬುಗಾಲ ಎಂಕ ಅಲ್ಪ ಮಂಡೆ ಚಾಟ್ಲಂಕ ಅಜ್ಜಿ ನೆನಪಾಲ್ ಗೊತ್ತುಂಡೆ ಈ ಅಜ್ಜ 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 ಇನ್ನು ಅನ್ಪತ್ತ ನಿನ್ನ ಅಜ್ಜ ಮಲ್ಲ ಕುಂಬಡ ನನ್ನ ಅಜ್ಜಿನ ಕಥೆ ಗೊತ್ತುಂಡೆ ಗುಂಡನು ಬೇಳಿದ ಅಜ್ಜಿಯು ಬೈವಳು ಗುಂಡನು ಬೇಳಿದ ಅಜ್ಜಿಯು ಬೈವಳು ಚಂಡಿಯ ದರದಲ್ಲಿ ಚಂಡಿಯ ದರದಲ್ಲಿ ತಿಂಡಿಯ ಕೊಟ್ಟರೆ ಜೊತೆಯಲ್ಲಿ ಬರುವೆನು ತಿಂಡಿಯ ಕೊಟ್ಟರೆ ಜೊತೆಯಲ್ಲಿ ಬರುವೆನು ಉಂಡೆಯ ಕೊಡು ನೀನು ಗುಂಡನು ಬೇಳಿದ ಅಜ್ಜಿಯು ಬೈವಳು ಚಂಡಿಯ ದರದಲ್ಲಿ ನಿನ್ನ ಅಜ್ಜಿ ಮಲ್ಲ ಕುಂಬಡನೆ ಅಜ್ಜಿ ಕುಂಬುಡನಂದು ಅಂಕ ಬೋದಿಗೆ ದಾದ ಸಾವು ಮಾರೆ ಈತ ಮಲ್ಲ ಆತ ಮಾರ ಮೀಸೆ ಬೈದಂಡು ಆ ಪರಬ್ಬುಗು ನನ್ನಲ್ಲ ಪೋಡಿದೇ ಸೈಪತ್ತ ಮಾರೆ ಬೋದಿ ಇಲ್ಲ ಗೊತ್ತು ಅಜ್ಜಿ ನೆನಪಾಲಿ ಹಾಕ್ವಾಲಿ ಹಾಕೋಲು ಹಾಕಣ ಕೈನ ಪತ್ತು ತಿರ್ಗೌಡು ತಿರ್ಗಾರದಜ್ಜಿ ಬಂದಿನ ಸರಿ ಪೊತ್ತು ಎತ್ತಿಜಿಂದ ಅಜ್ಜಿ ಚಂಡ್ಯಾಪಾಲಿ ಅವು ನಿನ್ನ ಅಜ್ಜಿಂದ ಹತ್ತು ಜೋರು ಬರ್ಸ ಆತಂಡ ಯಾಲ್ನ ಚಂಡ್ಯಾಪೆ ಬರ್ಸದ ಚಂಡ್ಯತ್ತಿ ಕಚ್ಚಿ ಚಂಡ್ಯ ಅಜ್ಜಿ ಮೈಸೂರಿ ದುಂಬುತ್ತಿನಿಗೆ ಚಂಡಿ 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 ದೊಂಬುಗು ಚಂಡಿ ಆಪುಜಿಯ ದೊಂಬುದು ಚಂಡಿ ಎತ್ತಿಯ ದೊಂಬು ಚಂಡಿ ತಿನ್ಗೆ ಚಂಡಿ ಕೈ ಮುಗಿಪ್ಪ ಚಾಮುಂಡಿ ಚಂಡಿ ಚಾಮುಂಡಿ ಚಂಡಿ ಚಂಡಿ ಚಾಪುಂಡಿ ಎತ್ತಿ ಚಾಪುಂಡಿ ಅತ್ಯ ಚಂಡಿ ಚಾಮುಂಡಿ ಅವು ನಿನ್ನ ಅಜ್ಜಿ ಆ ഞണ്ടു ಪರಬ್ಬು ಚಂಡಿ ಅಂಡದಾನೆ ಚಾಮುಂಡಿ ಅಂಡದಾನೆ ನಿಕ ಕೈಕ್ ತಿಕ್ಕನ್ಲೆಕ ಬಲಿಪನ ಬಲಿಪಲಜ್ಜಿ ಅಜ್ಜಿ ಬಲಿವತ್ತು ಸರಿಯೇ ಪೆಟ್ವಾಡ್ಬಾಲು ಹಾಯ್ ತೂನಗದಲಜ್ಜಿ ಕಪ್ಪೆ ನಿಂಗಿನ ಪೆರ್ಗುಡದ ಲೆಕ್ಕಲ್ಲೇ ಒಂಜಿ ಇತಿ ತುದ್ದದ ಅಂಗಿ ಪಾಡ್ದೆ ಬಂಜಿ ಪೀಂಕುಂಡು ಬಂಜಿ ಪೀಕುಡುಂಡು ಬಂಜಿ ಪೀಂಕೊಂದುಂಡು ಒಂದು ಬಂಜಿ ಪೀಂಕೊಂದುಂಡ್ಯಾ ಹಾಗೆ ಬೊಡ್ಚಲ್ ನಾವು ಬೇಗ ಮಂಡೆ ಪೀಂಕೊಂದುಂಡು ಬಂಜಿ ಕೂಡ ಅವು ಎಂಜಿನೆ ನಾಲಿಡು ಎಂಜಿನೆ ನಾಲಿಡು ಉಕ್ಸು ಉರ್ಕು ಮಾರೆ ಉಕ್ಸು ಉರ್ಕು ಉಕ್ಸಿ ಅಂಕೊತ್ತೆ ಉರ್ಕು ಉಕ್ಸು ಉಸ್ತು ಉರ್ಕು ಪಣ ಉರ್ಕು ಪಂಡಿತನ ಕೆರ್ಪಣಿ ನಾನು ಉರ್ಕು ಪಣ ಉರ್ಕು ಅಂದ ಮರ್ಲೆರೆಗಳ ಪೆಟ್ಟದ ಬೋಡಿಗೆ ಉಂಡು
ಜನ ಇದು ಮುಗಿತ್ತು ಜಂಡ ಬುಕ್ಕ ಅಂಚ ಯಾನ್ ಬರ್ಪುಜಿ ಅಜ್ಜಿ ನೆಲ್ಪೋಲಿ ಎಂಕ್ ದಾರ ತಿನ್ನಿಯಾರೆ ಕೊರ್ಪಂಡ ಬರ್ಪೆ ಅಜ್ಜಿಗೆ ಉಂಡೆ ನಂದ ಬಾರಿ ಇರಿ ಉಂಡೆ ಈನ ಉಂಡೆ ಕೊಡ್ಲಿಪ್ಪು ಹೆಂಗ್ ಬರ್ತೆ ಹೆಂಗ್ ತಿನ್ನಿಯಾರ ಆಸಜ್ಜ ಅಜ್ಜಿಗೆ ಕೊರ್ಲಿ ಮಲ್ಲೆಜ್ಜಿ ನಿನ್ನ ಅಜ್ಜಿಗೆ ಬೋಡಾದತ್ತ ಕೊರ್ಕ ದಯ್ ಯಾನ ರಾಜಕುಮಾರಿನ ಮದುಮ್ಯಾನಂದ ಒಂಜಿ ಉಂಡೆನ ಅರಮನೆತ್ತ ಮಾತ ಉಂಡೆಲ್ಲ ನಿನ್ನ ಅಜ್ಜಿಗೆ ಎಂಕ ಬರ್ತಿ ಎಂಕ ರಾಜಕುಮಾರಿ ಇಜ್ಜ ಅಂಚದು ನಾಳೆ ಬೋಡಿ ಹೊರ್ಚು ಯಾನ ಪಂಡಿ ಲೆಕ್ಕ ನನಗೆ ದಿಂಜ ಪೊರ್ತಿಜ್ಜಿ ನತುಲ ಅಲ್ಲ ಅಲ್ಪ ಪುರ ಉಂತುದನ ತೂತಾಣ ಅಲ್ಲ ಪೂರ ಅಕ್ಲು ಪೂರ ಕಾ ಮುಲ್ಪದ ಸೈನಿಕರ್ನ ಕೆಲವು ಕುಲೊಂದೇಳಿ ಚಾನೆ ಮಂಡ್ಯದಕ್ಲು ಮತ್ತ ಕುಲ್ಲುದನ ಕುಳಿಯರು ಅವು ಮುಲ್ಪದ ಮಲಮಲ್ಲ ಜನಕ್ಕಳು ಗುತ್ತದ ಗುರಿಕಾರನಕುಲು ಮಂಡ್ಯದ ಕುಜ್ಜಾಲಿ ಜನಕ್ಕಳು ಮಲ್ಲ ಜನಕ್ಕಳು ಮಂಡ್ಯದ ಕುಜಾಲಿ ಜನಕ್ಕಳು ಮಲ್ಲ ಜನಕ್ಕಳು ಅಕ್ಕಳು ಗುತ್ತದ ಗುರಿಕಾರನಕುಲು ಬಕ್ಕ ಮಾಂಡಲಿಕೇರ್ನಕುಲು ಮಂತ್ರಿಲು ಮೋಂಡವಿದಕ್ಲ ಅತ್ಯ ಮಾಂಡಲಿಕೇರ್ನಕುಲು ಮಂತ್ರಿನಕುಲು ಸೇನಾಧಿಪತಿ ನಕುಲು ಪೂರ ಮಲ ಮಲ್ಲ ಕುಲ್ಲೇರು ಅರಸುಲು ಪೂರ ಒಳ್ಳೆರು ಅರಸುಲು ಕೂಡ ಇಲ್ಲೇರ ಅಂದದ ರಜೆ ನಂದು ತೋಜಿ ರಜೆ ತೋಜಿ ಅರಸುಲ್ನ ಮಗಲೆಗ ಮದಿಮೆ ಮಾರೆ ಅರಸುಲ್ ರಜೆನೆ ಬನ್ನಿರ ಪುಜೋಲೆಲ್ಲ ಅರ್ಪೆ ವಾ ಎಬಗೆ ಮಾರೆ ಅಂಚತ್ತು ಅಂಚ ಪೂರ ಮಾತಾಡ್ರಿ ನಾ ನಮ್ಮನೆ ಇಟ್ಟ ಪೋವನು ತುಲ ಆಮೆ ಇಟ್ಟು ಪೂರ ಕುಲ್ಲುದು ನಕಲು ಒಂದು ಆಮ್ಲೆಟ್ ಆಮ್ಲೆಟ್ ತೋಜಿ ಆಮೆ ಇಟ್ಟು ಮಾರ ಓಲ್ಟಿ ಆಮ್ಲೆಟ್ ಆಮೆ ಇಟ್ಟು ಕುಲ್ಲುದು ನಕುಲಿಯ ಅಕ್ಕಲು ಪೂರ ಮದಿಮೆ ಅವರ ಬೈದಿನಿ ಅಲ್ಲ ಅಕ್ಕಲು ಪೂರ ರಾಜಕುಮಾರಿ ನಕಲು ರಾಜಕುಮಾರಿನ ಮದ್ಮ ಅವರ ಬೈದಿನ ಅಕ್ಕಲ ಹಿಡಿದು ಪೂರ ದುಂಬು ನಮ್ಮ ಮದಿಮೆ ಅವಡು ಐಕೆ ಏನನ್ನ ಈ ಒಂಚೂರು ಎನ್ನ ಬಗ್ಗೆ ಒಂಜೆ ಶಬ್ದ ಎಕರ್ದಿಂಚಿ ಪಾತೆರ್ಜ ಮಾರೆ ಜಾನು ಒರಿಯೆ ಈತ ಹೊರ್ತಾಪನಾಡೆ ಮುಟ್ಲ ನಾನು ಎಂಕ ಸಾತಿರ್ತಿಕ್ನತೆ ಎಂಕ ಇನ್ನ ಬಗ್ಗೆ ಹೆಂಚಿನ ಗೊತ್ತುಂಡು ಆರು ಅಂಚಿನಾರು ಆರು ಇಂಚಿನಾರು ಆರು ಭಯಂಕರ ಆರು ಇಂದ್ರಿ ಆರು ಮಲ್ಲವು ಪುದಾರು ಅಲ್ಲ ಅಂಚ ಪುರ ಪುಗಾರ ಅಂದ್ರೆ ಬಲ ನಮೈತೆ ಮೂಲ ಪಿದ ಇಲ್ಲ ಸೀದಾ ಅರಮನೆ ತ ಉಳೈ ಬೈ ಪೊಣ್ಣು ಒಂಜಿ ನಾಚಿಗೆದ ಪೊಣ್ಣು ಎಂಚ ಗೊತ್ತು ನನಗೆ ತುಳ ಎಂತ ಇಪ್ಪವೇ ಸರಿ ತುಳ ಪೊಣ್ಣು ಎಂಚ ತುಳ ಪೊಣ್ಣ ಬಂಡ ಇಂಚ ಅವ Yaksha Telike. ಸಂಜೆಯ ಗಾಳಿಗೆ ಹೂ ಬಿಡುವ ಸಂಭ್ರಮದ ಕರೆ ಬೇರಿಡುವ ಕನಸಿಗುಲಿಯುವ ಕಾತರವ ನಾ ಕಂಡೆ ಗಮನಿಸೋ ಕಣ್ಣಿಗೂ ತುಂಬ ಚಂದ ವಿಸ್ಮಯ ಗುರುತಿಸೋ ನೆನಪಿಗೂ. ನಮ್ಗೆ ಹುಡುಗಿ ತುಂಬಾ ಇಷ್ಟ ಆದ್ಲು. ಅವಳುಟ ಸೀರೆ ಅಂತೂ ತುಂಬಾನೇ ಇಷ್ಟ ಆಯ್ತು ಅಲ್ವಾ? ಸೀರೆ ಸಂಜೀವ್ ಶೆಟ್ಟಿ ಶೋರೂಮ್ ಇಂದ ಅನ್ಸುತ್ತೆ. ನಿಂಗೆ ಗೊತ್ತು? ಅಂದ್ರೆ ಮದುವೆ ಸಮಾರಂಭ ಅಂದಾಗ ಮೊದ್ಲಿಗೆ ನೆನಪಿಗೆ ಬರೋದು ಸಂಜೀವ್ ಶೆಟ್ಟಿ ಶೋರೂಮ್ ತಾನೆ. ನಿಜವಾಗ್ಲು ನನ್ನ ಮದುವೆಗೂ, ನನ್ನ ಮಕ್ಕಳ ಮದುವೆಗೂ, ನನ್ನ ಮೊಮ್ಮಕ್ಕಳ ಮದುವೆಗೂ ಸಂಜೀವ ಶೆಟ್ಟರದ್ದೇ ಜವಳಿ.
ಉತ್ತಮ ದರ್ಜೆಯ ಕಮ್ಮಿ ಬೆಲೆಗೆ ಸಿಗುವ ಬಟ್ಟೆ, ಕ್ವಾಲಿಟಿ, ವೆರೈಟಿ ಅದ್ಭುತ. 75 ವರ್ಷಗಳಿಂದ ವಸ್ತ್ರ ಪರಂಪರೆಯಲ್ಲಿ ಗುಣಮಟ್ಟಕ್ಕೆ ಆದ್ಯತೆ ನೀಡುತ್ತಾ ಕಡಿಮೆ ಲಾಭಾಂಶ, ನಿಗದಿತ ದರದೊಂದಿಗೆ ಎಲ್ಲಾ ಪೀಳಿಗೆಯ ಗ್ರಾಹಕರ ವಿಶ್ವಾಸ ಗೆದ್ದ ಮಹಾವಸ್ತ್ರ ಮಳಿಗೆ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್, ಪುತ್ತೂರು ಹಾಗೂ ಮಂಗಳೂರು. ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಪ್ರಧಾನ ಕಚೇರಿ ಪಡೀಲ್, ಮಂಗಳೂರು. ದಕ್ಷಿಣ ಕನ್ನಡ ಹಾಗೂ ಉಡುಪಿ ಜಿಲ್ಲೆಗಳಲ್ಲಿ 29 ಶಾಖೆಗಳನ್ನು ಹೊಂದಿದ್ದು ನಿರಂತರ ರಾಜ್ಯ ಹಾಗೂ ರಾಷ್ಟ್ರೀಯ ಪ್ರಶಸ್ತಿಗಳನ್ನು ಪಡೆಯುತ್ತಿರುವ ಸಹಕಾರಿ ಸಂಘ 1 ದಶಕಗಳಿಂದ ನಿಮ್ಮ ಸೇವೆಯಲ್ಲಿ. ಠೇವಣಿಗಳ ಮೇಲೆ ಆಕರ್ಷಕ ಬಡ್ಡಿದರಗಳು, ವಿವಿಧ ಸಾಲ ಸೌಲಭ್ಯಗಳು, ಚಿನ್ನಾಭರಣ ಸಾಲ ಪ್ರತಿ ಗ್ರಾಂಗೆ 4,500 ರೂಪಾಯಿವರೆಗೆ, ಅತಿ ಶೀಘ್ರ ಚಿನ್ನಾಭರಣ ಸಾಲ ಲಭ್ಯ. ಗೃಹೋಪಯೋಗಿ ಸಾಲ, ವ್ಯಾಪಾರ ಸಾಲ, ವಾಹನ ಸಾಲ, ಮನೆ ದುರಸ್ತಿ, ವಾಣಿಜ್ಯ ಕಟ್ಟಡಗಳಿಗೆ ಸಾಲ, ಗೃಹ ನಿರ್ಮಾಣ ಸಾಲ, ಇ ಸ್ಟ್ಯಾಂಪ್ ಸೇವೆಗಳು ಆಯ್ದ ರಜಾದಿನಗಳಲ್ಲೂ ಲಭ್ಯ. ಬ್ಯಾಂಕಿಂಗ್ ಸೇವೆಗಳ ಜೊತೆ ಡಿಡಿ, ಆರ್ಟಿಜಿಎಸ್, ನೆಫ್ಟ್ ಸೌಲಭ್ಯ. ಎಕ್ಸ್‌ಪ್ರೆಸ್ ಮನಿ, ವೆಸ್ಟರ್ನ್ ಯೂನಿಯನ್, ಎಲ್ಐಸಿ ಹಾಗೂ ಎಲ್ಲ ರೀತಿಯ ವಿಮಾ ಸೇವೆಗಳು ನಮ್ಮಲ್ಲಿ ಲಭ್ಯ. ವಾರ್ಷಿಕ 2,000 ಕೋಟಿಗೂ ಹೆಚ್ಚು ವಹಿವಾಟು ನಡೆಸುತ್ತಿರುವ ನಮ್ಮ ಸಹಕಾರಿ ಸಂಘದ ಪ್ರಧಾನ ಕಚೇರಿ ಆತ್ಮಶಕ್ತಿ ಸೌಧ, ಬೈರಾಡಿಕೆರೆ ಹತ್ತಿರ, ಪಡೀಲ್, ಮಂಗಳೂರು. ಯಕ್ಷ ತೆಲಿಕೆ. ಕಂಬಡೆಂಚಿನ ಸಾವನವನ್ಪುಣ ತಿಕ್ಕಿನಕ್ಕೆಲ್ಲ ಪಣವನ್ನ ಕಂಬವು ಜೀವಂದೆ ಕಂಬಡವರ ಬಂದ್ರೆಜ್ಜಿ ತುಲ ಒಂದ ತುಲ ಮಾರ ಆ ಮುಗುಲಿ ತುಲೆ ಬಂಗಾರದ ಮುಗುಲಿ ಮಾರೆ ಮುಂಗುಲಿ ಅಡಿ ಹೋಯ್ನೆ ಮುಂಗುಲಿ ಅಡಿಗೆ ಹೋಯ್ನ ಉಚ್ಚುನ ಬತ್ತಾರ ಮುಂಗುಲಿ ಎತ್ತು ಮುಗುಳಿ ಮುಗುಳಿ ಮುಗುಲಿ ಅಂದ ಮುಗುಲಿ ಬಂದ ಅರಮನೆ ಆ ಕಲಸದ ಗೋಪುರದ ಮಿತ್ತೊಂಜಿ ಇಂಕೆ ಪೂಜ ಉರುಂಟದ ಮುಗುಲಿ ಮಿತ್ತಿಪ್ಪುಂಡ ಮುಗುಲಿ ಮಿತ್ತಿಪ್ಪುಣ ಮುಗುಲಿ ತೀರ್ಥದಿವಾರ ಪೂಜಿ ಹೋದ್ ಯಾವಾಗ ನಿನಡ ಬನ್ಪೆತ್ತ ಬಲ ನಂಬಲ್ ಬೋಲ್ ಕುಲ್ಪುರ ತುಲ ಅಲ್ಲ ಪೂರ 16 ಬೈದಿನಿ ಮುಗುಲ ಪೂರ ರಾಜಕುಮಾರಿ ಆತ ಪೊರ್ಲಿಪ್ಪೋಡು ಮಕ್ಕಳು ಈ ನಮನೆ ಜವಾನಿ ರಾತಿ ಊರಡು ನಂಡ ಅಂಡ ನಮ್ಮ ಅಂತ ಪೊರ್ಲು ದಾಖಲತ್ತು ಮಕ್ಕಳು ಪುರ ಎನ್ನ ತಿಪ್ಪ ಮದಿಮೆ ಅಪ್ಪಣ ಯಾನು ನಿನ್ನ ತೆಂಜಿನಕ್ಯ ಪುಗಾರ್ ಪುಗಾರು ನಿಕ್ಕ ಕಂಬ ಬಣ್ಣಗ ಮಾತ್ರ ಪುಗಾರ ತೀರ್ನಾನ ನರಮಣಿ ಪುಣ ಪುಗಾರು ಗುಂಡ ಗುಂಡ ಒಂದೇ ಮುಲ್ಲಿ ಎದುರು ಬಲ ಪಿರಾವ್ ಎನ್ನ ಅಲ್ಪುನಿ ತುಯ್ಯನೈ ತುಯ್ಯನ ಎಂಜಿ ದಾಲಜ್ಜಿ ತುಯ್ಯ ಕದುಕ ತು ಒಂದಿಲ್ಲ ಎಂಜ ಜೋಲಿಗೆಡತ್ತು ರಾಜಕುಮಾರಿನ ತುಯ್ಯಾನ ಪೊನ್ನನ್ ತೂತಿದ್ದಾನೆ ಬಾರಿ ಬರ್ಲದ ಪೊನ್ನನ್ ತುಯ್ಯಾನ ಕಣ್ಣು ಕುಟ್ನ ಪಿರ ಕುಟ್ವೆ ಕಣ್ಣಿಗೆ ಎನ್ನ ಕಣ್ಣು ಕುಟ್ನ ಎಲ್ಲ ಕುಟ್ವೆ ನಿನ್ನ ಕಣ್ಣಿಗೆ ಏರು ಕುಟ್ಟಿನಿ ಬೊಕ ಬಿರೇಲ್ ಗಣಪರ ಕುಟ್ಟ್ಯಾರೆ ಕುಟ್ಟ್ಯಾರತ್ತು ನೆತ್ತ ಎದುರು ದಾದ ತೋಜು ನಿಕ್ ನೆತ್ತ ಎದುರು ಉಗುರು ಉಗುರೊಂದು ಗೊತ್ತುಂಡು ಮಾರ ಬೆರಲ್ದ ಎದುರು ಉಗುರೇ ಪುಣ ಮಾತಾರೆಗಳ ಕೇಣ್ಣಂಚತ್ತು ನೆತ್ತ ಈ ಉಗುರದ ಎದುರುಡು ದಿಷ್ಟಿ ಬಾರ್ದು ತುಳ
ಉಗುರ್ದ ಎದುರು ಒಂಜೀತುಂಡು ಕುರೆ ಐ ಮತ್ತೆ ದೆಪ್ಪುಡಿ ಇಂತ ಕೆರಿತ್ತಿದ್ದು ಅಯ್ಯೋ ದೇವರೇ ಅಂಚಿಗೆ ತೂಳೆ ಉಗುರ್ದವಳ ಕುರೆ ತುಂಡೊಂದು ತೂರ ನಾನು ಐತೆ ಉಗುರ್ದ ಎದುರು ಸಿಷ್ಟಿ ಬಾಡೋಡ ದೃಷ್ಟಿ ಬಾಡು ನಾ ನಾ ಅಲಾ ಅಲ ಮಿತ್ತುಬೋ ಅಲಾ ಉಪ್ಪೊಲಿ ತುಯಣ ಹೌದಾ ನೀ ಪೊಂಜು ಅಲ್ಪ ಕುಳ್ಳಾತೀನಿ ಓಲು ಅಲ್ಪ ಮಿತ್ತು ಓಲು ಅಲ್ಪ ಮಿತ್ತು ಉಪ್ಪಲಿಗೇಡು ಅತ್ಯ ಉಪ್ಪಲಿಗೇಡು ಒಂದು ಇರೆ ಅಡ್ಯಾಲ್ಪರ ಅವತ್ತು ಉಪ್ಪರಿಗೆ ಮಾಲಿಗೆ ದಾನೆ ಕುಳ್ಳುದನ ದಾನೆ ಕುಳ್ಳಿನಿ ಅವು ಮಲ್ಲ ಪೊಣ್ಣುನ ಕ್ರಮ ಅಂತ ಮಾಲಿಗೆ ಕುಳ್ಳನಕ್ಲು ಮತ್ತೆ ಮಲ್ಲಕ್ಕಲು ಒಂದತ್ತು ರಾಜರ್ನ ಪೊಣ್ಣು ಜೋಕುಲು ಪುರ ಅಕ್ಲೇನೆ ನಮ ತೂವೋಡು ಆ ದಿಷ್ಟಿಡೆ ತೂವೋಡು ಅಂಚದ ಅಕ್ಕಲು ಪುರ ನಮಕ್ ತೂವರ ತಿಕ್ಕುಜೇರಿ ಅಕ್ಕಲು ಮಿತ್ತಡದೆ ಕುಲೊಂದಿಪ್ಪುನಿ ನಮ್ಮ ಮುಲ್ಪಡ್ದೆ ತೂವೋಡು ಅದು ಏನ ಆ ರಾಜಕುಮಾರಿನ ತೂಡಗಣಿ ಆ ಮನ್ಮತಿ ಪನ್ಪುಣ ಒಳ್ಳೆತ ಆಡ ಐನು ಬಾಣ ಉಂಡುಗೆ ಮಾರೆ ಅವು ಪನ್ಪೇರು ಮಾರೆ ಎಂಜಿನ ಅಶೋಕ ಅರವಿಂದ ಚೂತಾಳ ಮಲ್ಲಿಕ ಬರ ಐಟು ಮೂಜಿ ಮೂಜಿ ಎಂಕ್ ಬಿಡ್ನಿ ರಡ್ಡೆ ನಿಕ್ಕದಾಯ ಬಿಡ್ಪುಣ ಮೂಜನೆ ಅಂಕ ಬಿಡ್ತೆ ರಡ್ಡೆ ನಾಯನೆ ದೀವಂದೆ ಹೌದೇ ಅವಲೇ ಬಿಡ್ರ ಓ ಮಗೋ ಮಲ್ಲ ಡೋಂಗಿ ಅಲ್ಪನೆ ಐಟ್ಲ ರಡ್ಡ ಹಾಕಿ ಮೂಜೆ ನೀರು ಕೊಡ್ತು ರಡ್ಡ ಹಾಕಿ ಹಾಕೊಂದು ನತ್ತು ಮಾರೆ ಅವ ಅಲೆಗೆ ಬಿಡ್ರ ಅಲೆಗೆ ಬಿಡೋರು ನಾನು ಆಲಿ ಏನಂತ ಕೂಡ ಅಲೆಗೆ ಬಿಡ್ರು ನಾನು ಈರ್ನಡಿ ಬಾಕಿದ್ದಿದ್ದೆ ಅಲೆಗೆ ಎಂದಿನ ಕರ್ಮೋನ್ ಕೊಲ್ಪು ನಂಬಿಯೇ ಆಲಿ ಎನ್ನ ಮೋನೆ ತೂವಂದ ಅಲೆಗೆ ಬುಡ್ದುದಾದ ಪ್ರಯೋಜನ ಮಾರೆ ಅವ ಐನೆಲ್ಲ ಇರೇಗತ್ತ ಆಯ್ಡಪ್ಪನೆ ಆಡೆ ಇಪ್ಪನ ಐನಿ ಎಂಕ ಬಿಡ್ಚಿ ಮೂಜನೆ ಎಂಕ ಬಿಡ್ತಿ ಅಪ್ಪಗ ಎಂಕ ಆಲ್ ಬೋಡು ನಾವು ಒಂದೊಂದು ಅಪ್ಪಗ ಅಲೆಗೆಲ್ಲ ಯಾನ ಓಡುಂದ ಓಡುಂದ ಆಲೇನಂತ ಓಡು ಇತ್ತೆ ರಡ್ಡ ಅಲೆಗೆ ಬಿಡೋಡ ಅಲೆಗೆ ಬಿಡೋರುಂದ ಆಲೇನಂತ ಓಡು ಅಲೆಗೆ ರಡ್ಡು ಬಿಡ ಕಮ್ಮಿ ಅಪ್ಪಜ ಇಲ್ಲಿಗೆ ಮೂಜಿ ಅಲೆಗೆ ರಡ್ಡ ಕಮ್ಮಿ ಆಗಿ ಅಂಚಿಜ್ಜಿ ಅವು ದಾಲಾಪುಜಿ ಅವು ದಾಲಾಪುಜಿ ಅವು ದಾಣೆ ಗೊತ್ತುಂಡ ಮಾತೆಟ್ಲ ನಮ್ಮ ಸರಿಯೇ ಬರೋದು ತೂವರೆಗೆ ಕುಲ್ಲ ಡೋಂಗಿ ಮಾಡ್ಬಿಡ ಖಾಲಿ ಹೊರ ಬತ್ತದ ಪೊಪ್ಪನಾಗ ಮೂಜಿ ಸಾರ ಮಣಿಪಂದ ಕುಲ್ ನಕ್ಲಿಗೆ ರಡ್ಡು ಸಾರ ಸಾವಿರ ಏರಿಯಾ ಸಾವಿರ ಬಣ್ಣ ಬಂಡಾರ ಮೂಜಿ ಬಾಣ ಮೂಜಿ ಸಾವಿರ ಉಂಟು ಆಗ ಅವೇ ಮಂಡೇಡಿ 24 ದಿನಲ ಏಂಡೆ ಮನಿ ಪಡ್ಚಿ ಬತ್ತದಲ್ತ ನಮ್ಮ ಇತ್ತ ಬಾತಾರ್ನ ಯಾನ್ ಬಾತಾರ್ನ ಈ ಬಾತಾರ್ರೆಜ್ಜಿ ಯಾನ್ ಬಾತಾರ್ನ ಈ ಊಂಗುಟ್ಟೋಡು ಈತ ಅಲ್ಪಡ್ದ ಪಿದಾಡ್ನಾಗ ಏನಡ ಬಾರಿ ಬಾತೇರಿ ಆತ ಇರ ಎಂಕೆನ ಇರಗ ದಾದ ಗೊತ್ತುಂಡು ಇರ ಅಂಚ ಇಂಚಂದ ಬಂಡತ್ತ ಇತ್ತೆ ಎಂಕ ಏದಿಕ್ಕೆನ್ನ ಉಂದು ಇತ್ತೆ ಎನ್ನ ವಸ್ತೆ ತುಲ ಇತ್ತೆ ಹಾಲುಂಡತ್ತ ಉಪ್ಪೊಳಿಗೆ ಲಾಗಿದು ಬತ್ತದ ಆ ಪೂತ್ತ ಮಾಲೇನು ಕೊಣತ್ತದು ಎನ್ನ ಕೆಕ್ಕಿಲಿಗಿಂಚ ಪಾಡ್ದು ಯಾಳು ಮದಿ ಮೇಂಡ ಇರೇನೆ ಅನ್ಪಡೊಂಜಿ ಪೊರ್ಲುದು ಬಣ ನಾವೇನು ಪತೋಣ ಒಲ್ಪಾರ್ದು ಶುರು ಮಲ್ಪಣ ನಮ್ಮ ಮುಲ್ಪಾಡ್ದೆ ಶುರು ಮಲ್ಪಲಿ ಬೊಕ್ಕ ಯಾನ್ ಒಲ್ಪಾರ್ದು ಶುರು ಮಲ್ಪ ಅಂದ್ಮಂಡೆ ಅಂಚತ್ಯ ಎನ್ನಡ ಇಪ್ಪುಣ ಅಂಚಿತ್ನ ವಿದ್ಯೆಡು ಒಯ್ನು ದೆಪ್ಪುಣ ಅಂದು ಒಯ್ನಲ್ಲ ಕಮ್ಮಿದ ಸುರುಕು ದೆಪ್ಪಲಿ ಕಮ್ಮಿದ ಸುರುಕು ದೆಪ್ಪಲಿ ಬುಕ್ಕ ಮಲ್ಲ ಮಲ್ಲೇನು ದೆತ್ತೊಂದು ತೊಂಪು ನಾನು ಅತ ಸುರುಕು ನಮ್ಮ ಎಂಚ ಮಲ್ಪುಗ ಎಂಚ ಬಂಡ ಎಂಚ ಮಲ್ಪುಗ ಸುರುಕು ನಮ್ಮ ಎಂಚ ಮಲ್ಪುಗ ಏರಡೆ ಈ ಪಾತೆರನ ಈ ಊಂಗುಟ್ರ ಮಾತ್ರ ಯಾನ್ ಎನ್ನಾತಿಗೆ ಎನ್ನ ಮನಸ್ಸುಡ ಯಾನ್ ಕೇಳ್ ನಿಕ್ಕ ಸಂಗೀತ ಗೊತ್ತುಂಡ ಸಂಗೀತ ಗೊತ್ತಿಜ್ಜಿ ಅಯ್ಯೋ ದೇವರೇ ಎನ್ನೊಟ್ಟಿಗೂ ದಾಯ ಮಾರೇ ಈ ಬದುಕದ ಅವ್ವ ಗಾಲ ಪಾಟ್ನಾಗ ಕೊನುಪೇರ ಅವ್ವ ಸಂಗೀಸಿ ತಂಗಿ ಸತ್ಯ ಸಂಗೀತ ಸಂಗೀತ ಗೊತ್ತಿಜ್ಜಿ ಹೆಂಗ್ ಗೊತ್ತುಂಡು ವಾಣಮಣದ ಬೋಡು ನಿಕ್ಕು ಉತ್ತರಾದಿ ಬೋಡ ದಕ್ಷಿಣಾದಿ ಬೋಡ ಪೂರ್ವಾದಿ ಬೋಡ ಪಶ್ಚಿಮಾದಿ ಬೋಡ ಓ ಬೋಡು ಒಂದು ಮಿತ್ತು ಅವು ಮಿತ್ತು ಒಬ್ಬಣ ಅವು ಉತ್ತರಾದಿ ಮಿತ್ತು ಒಬ್ಬಣ ಅವು ಮಿತ್ತು ಉತ್ತರಾದಿ ಈತ ಮೂಲವ್ಯಾಧಿ ಉಂಡ ಅಂಚೆ ಅಂಜೆ ರಾಗ ಉಂಡೆ ಗೊತ್ತು ಜೀರ್ ಬಂಡರೈತೆ ಉತ್ತರಾದಿ ದಕ್ಷಿಣಾದಿ ಐಟು ಮೂಲವ್ಯಾಧಿ ಅವು ಸೀಕ್ ಅವು ರಾಗ ನಾವು ಉತ್ತರಾದಿ ಇಂಚ ಮಿತ್ತ ಬೋಪಣ ರಾಗೋಡು ಮಿತ್ತ ಬೋಪಣ ಅಂಚೆನ ತಿರ್ತ ಬರಲ್ಲ ಅವನು ಇಂಚ ಒಂದು ತೀರ್ಥ ಬರ್ಪಣ ಐಟ ಇಚ್ಚೆ ಸೀದಾ ನಡ್ಕೊಂಡು ಬರಲ್ಲ ಬಿಡು ಗಾದೆ
ಅವ್ರ ರಾಗ ಅಲ್ಲಿಗೆ ಸಂಗೀತದ ಬಗ್ಗೆ ಮಲ್ಲ ಒಳವಿಜ್ಜಿ ಅಂದು ಗೊತ್ತಾಯ್ತು. ಅಲ್ಲಿಗೆ ಸಂಗೀತದ ಆತ ಮಲ್ಲ ಒಳವಿಜ್ಜಿ ಈ ರೆಂಚಿನ ಬಗಲಿ ಅಂದು ಗೊತ್ತಾಯ್ತು. ಬಗಲ್ ನತ್ತು ಮಾರೆ ಪನ್ಪುಣಿ ಎನ್ನ ಲೆಕ್ಕಂತ ಒಂಜಿ ಈತ ಮಲ್ಲ ಆಶಯದ ಬಗುಲ್ ನಾಣ ಯಾನ ಪನ್ಪುಣಿ ಬಗುಲ್ನ ಬರ ನಿನ್ನ ಲೆಕ್ಕಂತನ ಎಡ್ಡೆರ್ ನಾಕುಲು ಇಲ್ಲಕತ್ತಿನ ಆಶಯದಾಕಲು ಪನ್ಪುಣಿ ಪನ್ಪುಣಿ ಎನ್ನ ಲೆಕ್ಕತ್ತಿನ ಆಶಯದಾಕಲು ಬಗುಲ್ನಿ ಆಶಯದಾಕಲತ್ಯ ಎಡ್ಡೆರ್ ನಾಕುಲು ಎಗಡೇರ್ ನಾಕುಲು ಅತ್ಯ ಎಡ್ಡೆರ್ ನಾಕುಲು ಬಳೆಗೆ ಬಹುಶಃ ಸಂಗೀತದ ಒಳವಿಜ್ಜಿ ಸಂಗೀತ ಬಡ್ಚಿ ಸಂಗೀತ ನ್ಯಾನ್ ಬುಡಿಯೇ ಬುಡಿಯೇ ಸಂಗೀತ ಸಂಗೀತ ಬುಡಿಯಾರ ಏರಿಯ ಸಂಗೀತ ಏರಿಯ ಸಿದ್ದಪ್ಪೆರ್ನ ಮಗಳು ಸಂಗೀತ ಬಂಡ ಪೊನ್ನ ಸಂಗೀತ ಬಂಡ ಒಂಜಿ ವಿದ್ಯೆ ಐನು ಬುಡಿಯವನ್ನ ಐನು ಬುಡ್ದು ಅನುಕರಣೆ ಮಲ್ಪುಗ ಏರ್ನ ಅನುಕರಣೆ ಮಲ್ಪುಡು ಏರ್ನ ಈ ಪಣ ರಾಜಕುಮಾರ ಮಯೂರ ನಿನಗೆ ರಾಜ್ಯ ಬೇಡವೇ ಮೀನಾಕ್ಷಿ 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 ಅಂಚಿನ ಪನ್ನಿ ಮೀನಾಕ್ಷಿ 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 ಎಂಥ ಮಕ್ಕಳಿಗೆ ಜನ್ಮ ಕೊಟ್ಟೆ ಮೀನಾಕ್ಷಿ ಒಂದೊಂದು ಮುತ್ತು ಕಣೆ ಒಂದೊಂದು ಮುತ್ತು ತಪಸ್ಸು ಮಾಡಿ ಪಡಿಬೇಕು ಇಂತ ಮೂಜಿಕಾಸ್ತ ಮಕ್ಕಳನ್ನು ಎನ್ನಂತ ಪ್ಯಾಣ್ಣ ಕೈ ಕರ್ಪೆ ಬೊಡ್ಚಿ ಎಂಕ ನೆರೆದ ರಾಜಕುಮಾರ್ ಬೊಡ್ಚಿ ಅವು ಬೊಡ್ಚಿ ಬೇತೇರಾವು ಬೇತೇರು ಯಾರುಂಡು ನರಮ್ಮನಿಯನ ಬೊಡ್ಚಿ ಕೈ ಕಂಜಲೆ ನಮ್ಮ ಅವು ಎಡ್ಡೆ ಈಗ ಅವು ಎಡ್ಡೆ ಕೈ ಕಂಜಲೆನ ಅನುಕರಣೆ ಮೃಗಗಳ ದರದಲ್ಲಿ ನಲಿಯುತ್ತ ಕುಣಿಯುತ್ತ ಖಗ ಸ್ವರದಲ್ಲಿ ಕುಲಿದ ಮೃಗಗಳ ದರದಲ್ಲಿ ನಲಿಯುತ್ತ ಕುಲಿಯುತ್ತ ಖಗ ಸ್ವರದಲ್ಲಿ ಕುಲಿದ ಖಗ ಸ್ವರದಲ್ಲಿ ಉಳಿದ ನಗಿಸುವೆ ನೀಗೆಯ ಎನ್ನುವ ಛಲದಿ ನಗಿಸುವೆ ನೀಗೆಯ ನಗಿಸುವೆ ನೀಗೆಯ ನಗಿಸುವೆ ನೀಗೆಯ ಎನ್ನುವ ಛಲದಲ್ಲಿ ಬಗೆ ಬಗೆ ಚೇಷ್ಟೆಯ ಗೈದ ಬಗೆ ಬಗೆ ಚೇಷ್ಟೆಯ ಗೈದ ಚೇಷ್ಟೆ ಗೈದ ಲಘು ಬಗೆಯಿಂದ ವಿನೋದವ ಗೈಯುದ ಲಘು ಬಗೆಯಿಂದ ಲಘು ಬಗೆಯಿಂದ ಲಘು ಬಗೆಯಿಂದ ವಿನೋದವ ಗೈಯುದ ರಗಳೆ ರಗಳೆ ಮಾಡಿದ ರಗಳೆ ರಗಳೆ ಮಾಡಿದ ಮೊಗ ಭಾವ ಬದಲಿಸಿ ಆಹಾ ಆಹಾ ಮೊಗ ಭಾವವ ಬದಲಿಸಿ ಮುಸುಡ ತೋರುತ್ತ ಮೊಗ ಭಾವ ಬದಲಿಸಿ ಮುಸುಡನು ತೋರುತ್ತ ನಗಿಸಲಾರದೆ ಸೋತು ಬಿದ್ದ ರಗಗಳ ತೆರದಲ್ಲಿ ನಲಿಯುತ್ತ ಕುಣಿಯುತ್ತ ಬಗೆ ಬಗೆ ಸ್ವರದಲ್ಲಿ ಉಲಿದ ಬಗೆ ಬಗೆ ಸ್ವರದಲ್ಲಿ ಉಲಿದ ಮೃಗಗಳ ತೆರಲಿ ಬಗೆ ಬಗೆ ನಲಿಯುತ್ತ ಗುಂಡ ಬಾಳೆನ್ ತೆಲಿಪ ಹೊಡತ ಸೀರೆ ತೆಲಿಪಾರೆ
ಎನ್ನ ಅವು ಒಂದು ಪುರ ಆಶ್ಯದ ಒಂದು ಬರೋಡು ನಾಂಡ ಸುರು ಮಲ್ಪೊಡು ನಾನು ಅಂಚ ಏನು ದೆತ್ತೋ ನೋಡು ಅವು ಇಜ್ಜಿಂಡ ಅವು ಉಂದಾಪುಣು ಆಬು ಜಾಬು ಜಾಬು ದೆತ್ತೊಂದೆ ಅವು ಅವಡು ಎಕ್ಕಿರ ತೆಲಿಪ್ಪುಣೇನು ಹಾ ಮಲೆಗೆ ನರಮ್ಮಣ್ಯ ನಾನು ಕರನೆ ಆಪುಜಿ ಪೊಡ್ಚಿ ನಮ್ಮಡ ಇಜ್ಜ ಕೈ ಕಂಜಿಲೇನ ಏನ ಕೈ ಕಂಜಿಲ ಬಂದ ಖಾಲಿ ಕೈ ಕಂಜಿಲ ಮಾತ್ರ ಪಸುಕೊಲ್ನ ಪಕ್ಷಿಲೇನ ಪಿರಾನಿಲೇನ ಏನ್ ಮಲ್ಪ ಅನು ಕರನ ಮರಳಿ ಮೀದಿ ಸುರು ಅಂಡ ಆನೆ ಆನೆ ಅಂಚ ತೂತಿ ಜನ ಆನೆ ತೂತಿ ಜನ ಆನೆ ಮಾತ್ರ ನೆನ್ನೆ ಕೆಂಡಬಹುದು ಬಲ್ಲು ಎತ್ತನು ದೇ ಇಂಚಲೆ ನನ್ನ ಡೊಂಗಿ ಅನ್ಪಲತ್ತಾನು ಅವು ಆನೆ ಗೊಂಚೂರು ಶೀತ ಆತನಿ ಸ್ವರ ಬೋತುನು ಬಹುಶಃ ಬರ್ಸೋಗು ಪಿದ ಇತ್ತನತ ಚಂಡಿ ಆತನು ತೋಜುಡು ಆನೆ ಆನೆದ ಸ್ವರ ಅಂಚ ಎಂಚ ಆಂಡ ಆನೆ ಅವು ಆನೆ ಎತ್ತು ಮಾರೆ ಅವು ಆನೆ ಓ ಅವತ್ತು ಕಕ್ಕೆ ದೆಚ್ಚಿನ ಉಬ್ಬಾರ್ದ ಕಕ್ಕೆ ಉಬ್ಬಾರ್ದ ಮಂಡ್ಯಕ್ಕೆ ಹೌದಾನೆ ಸಾವ್ದ ಚಟ್ಟಂಬಡೆ ತಿಂದಿಂದು ಸ್ವರ ಬೋತುಂಡು ಒಂಜಿ ಅವು ಆತು ಸುಲಭಜ್ಜಮ್ಮ ಅವು ಮೂಳು ಪೆಟ್ಟಿಗೆ ಉಂಡತ್ತ ಸೊರತ್ತ ಪೆಟ್ಟಿಗೆ ಅವು ಕಂಠ ಉಡೆ ಓಡು ಅವು ಉಡೆದಾಯ್ ಬೊಕ್ಕ ಮಾತ್ರ ಬರ್ಪುಣ ಅಂಚ ನಿಕ್ಕ ಬರೈತ ದೆಪ್ಪಗೆ ಬರಡಿಗೆ ಬರ್ಪುಜ ಅವು ಅಲ್ಲ ಇಂದ ಅವು ಅಲ್ಲ ನಿಗಾಂಟಿ ಕಕ್ಕೆದಲೆ ಕಣಿಗೆ ಉಂಡು ಇಲ್ಲ ಮೇಲ ಕಪ್ಪು ಕಪ್ಪು ಉಂಡು ಮೇಲ್ದವರ ವಿಮರ್ಶೆ ಮಲ್ಪರೆಜಿ ಕೋರಿಯ ಕೋರಿಯ ಕೋರಿ ಎಂಚ ಒಂದೊಲ್ಲ ಕಕ್ಕೆಗೆ ಬಿಟ್ಟಿನ ಕೋರಿ ಅದು ಪೂರು ಕಂಚನೆ ಕೆಂಡು ಕೋರಿ ಅವು ಕೇಳ್ ನಕ್ಲೆ ಗೊತ್ತಾಪ ನಿಕ್ಕ ಗೊತ್ತಿಜ್ಜಿ ದಾಯ ಬಣ ಈ ಕಲ್ತೀಜ ಗೊತ್ತಿಜ್ಜಿ ಐಕ ಬಡದ ಅವು ಕಲ್ಪೋಡು ಮನ್ಪುಣ ಪಿಲಿ ತೂತಾನೆ ಇಜ್ಜಿ ಪಿಲಿ ತೂತೀಜ ಪಿಲಿ ತೂತೀಜ ಚಕ್ಕೆ ಇರ್ತುತ್ತಾರೆ ನಾ ಮಾರನೇ ಮೇಗೆ ಪೋಯಿ ರಡ್ಡು ಜಲ್ನ ಮಂಡ್ಯ ಆಡೊಂದು ಅವ್ವ ಪಿಲಿ ಬೆಡಿ ಬತ್ತನಾಗ ಮಂಡ್ಯ ಪಾಡಿಯಲ್ಲಿ ಇದ್ದೀ ಬೊಕ ಬೊಕ ರಡ್ಡು ಜನ ನೋಡಿ ಮಂಡ್ಯ ಅಂಚತ್ತು ಒಂದು ಕಾರ್ದ ಪಿಲಿ ಅವ್ನು ತೊಜಿಪಾಯಿ ನಾಳೆ ಕಾರ್ದ ಪಿಲಿ ಅಂಚತ್ತು ಆ ಪಿಲಿತನ್ ರತ್ಯ ಅವಳಿಗೆ ತೊಜಿಪಾಯಿನಿ ದಯ ಆಲ್ ತೆಲ್ತನ್ ನಾನು ಒಟ್ರಾಸ ನೆಟ್ಟು ನಮಕ್ ಕಡೇಕ ಆವಡಾಯಿನ ಆಲ್ ತೆಲಿಪೋಡು ಆತೆ ಐಕಿ ಎಂಚಿನ ಮಂಗ ಕೋಲ ಬೋರ್ನಲ್ಲ ಕಟ್ಟಗ తెలిపిజోలత్త మరే వాళ్ళు తూయి నిజ్జా కదా ಇತ್ತದಲ್ಲ ಈ ಪೊಣ್ಣನ್ ತೂತನ ತೂತತ್ತ ಪೊಣ್ಣು ಒಂಜಿ ನಾಚಿಗೆದ ಪೊಣ್ಣು ಎಂಚ ಗೊತ್ತು ನನಗೆ ತುಳ ಎಂತ ಇಪ್ಪವೇ ಸರಿ ತುಳ ಪೊಣ್ಣು ಎಂಚ ತುಳ ಪೊಣ್ಣ ಬಂಡ ಇಂಚ ಅವ ನಾವು ಪೊನ್ನೈ ಅವಲ್ಪ ಸುಂಕ ವಸೂಲಾತಿ ಕೇಂದ್ರದ ತುಯಿಲ ಕಾಪುಂಡು ಓ ದೇವರೇ ಒಂದು ಇತ್ತ ಪೊಣ್ಣುಲ ತಾಣ್ಲ ತಂಚಾನ ಮರೆ ಓ ದೇವರೇ ಈ ನಮ್ಮನೆ ಬಂಗ ಅಲ್ಲ ಅಲೆಗೆ ವಾ ಮಂಡೆ ಚಳಜ್ಜಿ ಮಾರೆ ಕೆಪ್ಪಿ ಕೈದಿ ಇದು ಕುಳು ಒಂದು ಅಲೆಗೆ ಉಂಜಿ ಬಣ್ಣಗ ಬಂಡಲೆ ಅಂಚ ಅಲ್ಪ ಇಂಚ ಅಲ್ಪ ಎಂಕ್ ಬಾವಲಿ ತಿಕ್ಕದಿಂದ ರಡ್ಡುಗೊಂಡಿಡು ಇಲ್ಲುಂಡು ಬಾವಲಿ ರಡ್ಡುಗೊಂಡಿಡು ಬಾವಲಿ ಎಂಜಿನ ಕಜಿಪುಗೆ ವಿರೋಧ ಬಾವಲಿ ಎನ್ನ ದಾಳ ಬಡ್ಚಿ ಎಂಕ ತೆಲಿಪವರ ಬೇತೆ ಸಾದಿ ಬೋಡ ಎನ್ನ ಕಾಲಿ ಆ ಮೋಣೆದ ಮುಂದಟ್ಟು ಎನ್ ತೆಲಿಪ ಬೆದುಲ ಇರು ಪರೊಂದು ಪುಣಗಳ ಇಂಚ ಒಂದು ಜಾನಿ ಇದು ಮೋನೆ
ಹೆಚ್ಚಿಡೆ ಅಲ್ಲೇನು ತೆಲಿಪಾವನು ಹೇಗೆ ನಡುಟ್ಟು ಪಾತ್ರ ಅಲ್ಲಿ ಅವ್ನು ನಡುಟ್ಟು ಪಾತ್ರ ಎನ್ನ ಆ ವಿಷಯ ಪೂರ ಮರೆತು ಹೋಗ್ಬಿಡಿ ಹೋಗ ಆ ಭಾವನೆ ಆ ಸನ್ನಿವೇಶ ಐಕೆ ಸರಿಯಾದ ನಮ್ಮ ವಾತಾವರಣ ಪೂರಕ ಆದಿಪ್ಪೋಡ ಐಕೆ ನಿಖಲ್ ಪೂರ ಬೇತ ಬೇತ ವಿಷಯ ಪೂರ ಪಾತ್ರ ಹೇಳಿ ಆತನ ಅತ್ಯಾ ಬ್ಯಾ ಏಚಿಗೆ ಅಣ್ಣ ಅಂದತ ಇತ್ತಣ್ಣ ಸುರಕು ಬೊಗ್ಗನಗನೆ ಆತಿಲ್ಲ ಅಂದ ಇಂಕಿತ್ತಂಚೂರು ಏಸಿಗೆ ಲೆಕ್ಕ ತೋಜುನು ಮಾರ ಮಲ್ ತೆಲಿಪು ನಟನೆ ತೋಜಿ ಯಾನ ಬಿಡ್ಬೇಣ ಯಾನ ತೆಲಿಪವನ್ನ ಬಿಡ್ಪಣ ಎತ್ತು ತೆಲಿಪಲೆ ತುಕ ಯಾನ ಎತ್ತ ಮಲ್ಲ ವಿದೂಷಕ್ಕೆ ಎಂಕೊಂಜಿ ಪೊಣ್ಣನ ತೆಲಿಪವರ ಮಲ್ಲ ವಿಷಯನ ಇಂದ ತೂಳ ಅವಳು ಎಂಜ ತೋಜು ಎಂಕೆನ ತೋಜನಲ್ಲ ಅಲ್ಪ ಸರಿ ತೂಳ ಇಂಚಿ ತುಯ್ಯನ್ನ ಜಾಗೃತ ಅಂಚಿ ತೂಳ ತೂಳ ಅಲ್ಪ ತೂಳ తెలుసు మారాది ఎన్న మర్యాద ప్రశ్న ఆ మరలానే ఎంత మర్యాద వాపా వర తెలుసు వాపా ದಿಕ್ಕಲ್ಲ ಮತ್ತ ಅವತ್ತೇ ತೂಡಗ ಎಂಚಿನದೆ ಅಯ್ಯೋ ದೇವರೇ ಅಟ್ಟದ ಮೇಲೊಬ್ಬ ಮುದುಕ ಅಟ್ಟದ ಮೇಲೊಬ್ಬ ಮುದುಕ ಮುದುಕ ಅವನು ಕೆಳಗೆ ಬಿದ್ದರೆ ಮತ್ತೆ ಬದುಕ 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 ಓಹೋ ಆಹಾ ಓಹೋ ಅರಮನೆಯಲ್ಲಿ ಒಂದು ಅಜ್ಜಿ ಅರಮನೆಯಲ್ಲಿ ಒಂದು ಅಜ್ಜಿ ಅವಳು ಕೆಳಗೆ ಬಿದ್ದರೆ ಬಜ್ಜಿ ಅವಳು ಕೆಳಗೆ ಬಿದ್ದರೆ ಬಜ್ಜಿ ಅಪ್ಪಚ್ಚಿ ಅವಳು ಕೆಳಗೆ ಬಿದ್ದರೆ ಬಜ್ಜಿ ಓಹೋ ಆಹಾ ಓಹೋ ಅರಮನೆಯಲ್ಲೊಂದು ಅಜ್ಜಿ ಅವಳು ಕೆಳಗೆ ಬಿದ್ದರೆ ಬಜ್ಜಿ ಅಡ್ಡದ ಮೇಲೊಬ್ಬ ಮುದುಕ ಅವನು ಕೆಳಗೆ ಬಿದ್ದರೆ ಮತ್ತೆ ಬದುಕ ಅಡ್ಡದ ಮೇಲೊಬ್ಬ ಮುದುಕ ಆಶ್ಯದ ಉನ್ನೆಂಟುವುದು ಆಗ ತೇಲಿಕೆ ಆಗ್ತದೆ ತುಳಿ ಅಲ್ಲಿಗೆ ಬರ್ತೀವಿ ಆಚೆದ ಒಂದು ಕರ್ಮ ಇಲ್ಲ ನಾವು ಈ ಎನ್ನ ಆಶ್ಯ ತೂದು ತೆಲಿಪುಣ ಆಚೆ ತೂದು ತೆಲಿಪುಣ ತಿನ್ನ ಅವತ್ತೇ ತೂದು ತೆಲಿಪುಣ ಮರಲ ನಿಕ್ಕೆ ಎಂಜಿನ ಮರಲ ಏನು ಎಣ್ಣಾತೆಗೆ ಐತೆ ಪೋದ್ ನಿತ್ತೆ ಬನ್ನಗೋ ಎಣ್ಣು ಅಂಚೊಂಡು ಇಂಚೊಂಡು ಅವುಂದು ಉಂದು ಲೆತ್ತೊಂಬತ್ತರತಿ ನಿನ್ನ ತುಂಬೋಣೊಂದು ಬಂತೆ ನಿನ್ನ ಅಲ್ಪ ದೀದ ಬೈದತ್ತ ನಿನ್ನ ತುಂಬೋಣ್ಣತ್ತಿ ಅಯ್ಯೋ ಈ ನಂಜ ಅವಸ್ಥೆನೆ ಇದೇದಿ ಇದೀಗ ಇಂಚ ಮಾತ ಬರ್ತದ್ದು ನಾಚಿಕೆಟ್ನೆ ಏರಿಯಾ ನಾಚಿಕೆಟ್ನೆ ಏರಿಯಾ ಇದೆ ಇದು ಒಲ್ಪಡಬಹುದು ಒಂಜಿಕೊಂಡೆ ಇಸಬಾರ್ದು ಸಯ್ಯರ ಪೂಜ ಎಂಕ ಜೀವ ದಿನ ಆತನೆ ಹೆಚ್ಚಿನ ದಿನ ಆತಲ್ಲ ಅಜ್ಜಿ ಏಪಲ ಪಡೊಂದಿಪ್ಪಲ್ಲಿ ನರಮ್ಮನಿ ಒಂಜಿ ಚೂರಾನ ಮರ್ಯಾದಿನ ಒಲ್ತೊಂದು ಬದುಕೊಡು ಮಗ ಮರ್ಯಾದಿ ಪೋಯಿನ ಮನದನಿ ಪೋದು ಸಯ್ಯೋಡು ಮರ್ಯಾದಿ ಮರ್ಯಾದಿ ಯಾರಲ್ಲ ಕೊರ್ಪೆರ್ನಂಡ ಕ್ರಾಯ ಕೊರ್ದು ದೆತ್ತೊಂಡ ನರಮ್ಮನಿ ಆನೆ ಒಂದು ಮಾತ ಕ್ರಾಯ ಕೊರ್ದೆ ದೆತ್ತೊಂದು ನತೇರು ಮರ್ಯಾದಿದ ಮಾತ ಬಾವೋಲಿ ಮಾತ ಯಾರು ಬನ್ನಿ ಬುಕ ಇಲೆಗಿ
ಯಾನ ಒಂಜಿ ಹೊರ್ತು ಒಣಸಲ್ಲ ಬಿಡುವೆ ಮರ್ಯಾದೆ ಬಿಡೆ ಗೊತ್ತುಂಡ ಮರ್ಯಾದೆ ಬಿಡೆ ಮುಲ್ಪವತ್ತ ಆ ಪೊಣ್ಣನ ಎದುರು ಎಜ್ಜನ್ನ ಮಾತನ್ನು ಮಂಗ ಕೊಲ್ಲ ಬಲ್ತೊಂದು ಇಲ್ಲ ರೀ ಇತ್ತ ಅನ್ಪಾಲು ಕೂಡ ಎಂಕ ಮರ್ಯಾದೆ ಇನ್ನೊಂದು ಈ ದಲಿ ಪೋಡ್ಚಿ ಈ ದಲ ಏನಾದ್ರು ಮಲ್ಲ ದಲ ಬಿರ್ಸೆ ದಲ ಏನಂಜಿ ಪದ ಬನ್ನೋಡ ತಾನೆ ಅಟ್ಟದ ಮೇಲೊಬ್ಬ ಮುದುಕ ಮುದುಕ ಅವ ಕೆಳಗೆ ಬಿದ್ದರೆ ಇನ್ನು ಬದುಕ ಬದುಕ ನೀನು ದೊಡ್ಡ ಕುದುಕ ಕುದುಕೆತ್ತ ಎಂದ ಬನ್ನಿ ಗೊತ್ತಿಂದೆ ಇದಾಗ ಬನ್ನಿ ಎಂಕ್ ಹೌದೇ ಅಜ್ಜಿ ಬನ್ಪಾಲ ಯಾನ ಪರಬ್ಬೇನೆ ಯಾನ ಪರಬ್ಬೇನೆ ಹಲಬೆ ನತ್ತಿ ಲೆಕ್ಕೋದೆಚ್ಚ ಗೊತ್ತಿತ್ತು ನಕ್ಳಿಗೆ ಪರಬೇಲಿ ಬನ್ಪುನ್ಗೆ ಲೆಕ್ಕೊಡ್ದೆಚ್ಚ ತೆರಿದ ನಕ್ಳು ಪರಬೇಲಿ ಪ್ರಾಯಡು ಅಕ್ಕಳು ತೆರಿದ ನಕ್ಕಳು ಈರಿ ಲೆಕ್ಕೊದ್ದೆಚ್ಚ ತೆರಿನಾರಂದ ಲೆಕ್ಕೊಡ್ದೆಚ್ಚ ತೆರಿದ ಎಂಕ ಸುಮಾರು ಗೊತ್ತುಂಡು ನಾತಿಂದ ಈರು ತೆರಿನಾರು ಇತ್ತೆ ಮುಲ್ಪ ತೀರ್ತು ಬೂರ್ದಾನಂದ ನನ್ನ ಇರು ಬದುಕೋಡ ಪೂರ್ಣ ಮಂಡ ಅವು ಏತಮಲ್ಲ ಆನೆಂಡ್ಲ ಸಾದಿ ಸಾರಿ ಜಿಣ್ಣ ಕೆಲವರ ಬೂರ್ಂಡ ಅವತ್ತಿ ನನಂಜಿಂದು ಗೊತ್ತಿದೆ ಅರಮನೆಯಲ್ಲೊಂದು ಅಜ್ಜಿ ಅವಳು ಕೆಳಗೆ ಬಿದ್ದರೆ ಬಜ್ಜಿ ಹೋಯ್ತಾ ಮುಂಚಿದ ಬಜ್ಜಿ ಅಜ್ಜಿ ನೀರುಳಿದ ಬಜ್ಜಿ ಅಂಚತ್ತಿ ಬೂರ್ಣ ಬಜ್ಜಿ ಬೂರ್ಣ ಕ್ಯಾಪೋಲು ಎಂದಾಯ ಪನ್ನಿ ಗೊತ್ತುಂಡಿ ಈರು ದಿಂಜ ತೆರಿನಾರು ಈರೊಂಜಿ ಪರಬ್ಬೆ ಪರಬ್ಬೆ ಎಂದು ಮಂಡ ಜಾಗೃತ ಒಂಜಿ ಕುಜಲಕ್ಕೆ ಬೊಲ್ಲೆನಾತಿಜಿ ಮಾರೆ ಮೋನೆಡೊಂದು ತುಂಡು ನೆರಿ ಬೂರ್ದಿಜಿ ಪರಬೆ ಉಂಟು ಇನ್ನೇ ಈ ರೀತಿ ತೀರ್ತು ಬುರ್ದಾಂಡು ನನ್ನ ಇನ್ನು ಹೆಚ್ಚು ಬದುಕ ಇದು ಬದುಕೇರ್ನೆ ಇಜ್ಜಿ ಈ ಪೊಕ್ಕಡೆ ಮನ್ಪದೌಲಿ ನಾಳೆಗೆ ಬರ್ನೇಕೇನಿ ಅಜ್ಜಿ ಕೆಳಗೆ ಬಿದ್ದರೆ ಬಜ್ಜಿ ಆಲಿತ್ತೆ ವಿಷಯ ಸತ್ಯ ಗೊತ್ತಾಪುನು ಮಣಿಪಂದೆ ಕುಲ್ಲುತ್ತೀನಿ ಮಲೆ ನಿನ್ನ ಕಣ್ಣಗದಾನೆ ಪಾಮಾಜಿ ಬಾತ ನಾರಾಯಣನ್ನ ತಾನೆ ಅಲೆಗೆ ಕೂಲಿಜ್ಜತಿ ಕೂಲಿದ್ದಿ ಏರ್ ಬಣ್ಣ ಕೂಲಿಜ್ಜಿಂದು ಕೂಲಿತ್ತದ ತೆಲಿಪೊಚ್ಚಾ ತೆಲಿಪೋಡು ಕೂಲಿಜ್ಜಿ ಅಲೆಗಿ ಎನ್ನಜ್ಜಿಗಳಂಚನೆ ಕೂಲಿಜ್ಜಿ ಅಜ್ಜಿ ತೆಲಿಪೂಜ ತೆಲಿತಿನ ನಿಜಿ ಮಾತ್ರ ತೋಜುನತ ಅಂಚಂಬಲೆಗು ಕೂಲಿಜ್ಜಿ ಐಕಾಲೆ ನಲ್ಪ ಕುಳ್ಳದೆ ನಾನು ತೆಲಿಪೋಯ್ನಕ್ಳಿಗೆ ಮದಿ ಮ್ಯಾಪೇನೆ ಅಂದ ಓ ಮಂಗ ಅಲೆಗು ಕೂಲಿಜ್ಜಿಂದ ಏರ್ ನಿನ್ನ ಅಮ್ಮೆ ನಿನ್ನಡ ಬತ್ತ ಬಣ್ಣನ ಬುಕ ಕೂಲಿ ಉಂಡು ಇಲ್ಲ ಅಮ್ಮೆ ಬಂತಿನಿದ್ದ ಅಲ್ಲಿ ಕೂಲಿ ಇದ್ದಂದ ತೆಲಿಪಂದ ಕುಲ್ಲುದು ನತ್ತು ಅಲೆಗೆ ತೆಲಿಪುನ ಅಭ್ಯಾಸನೇ ಅಭ್ಯಾಸ ಅಲೆಗು ಕೂಲಿಜ್ಜಿ ಅಯ್ಯೋ ದೇವರ ಒತ್ತ ಮಾರ ಕೂಲಿ ಜನ ಬರಬೇರೆ ಮುಲ್ಪ ಕುಳ್ಳಾದೆ ಕುಟುಂಬ ಕುಳ್ಳಂದುಗೆ ಈರೇನು ಧರ್ಮಗೂ ನಾಚಿಗೆಟ್ಟ ಇಡತ್ತೆ ಯಾನ ನಾಚಿಗೆಟ್ಟ ಈ ನಾಚಿಗೆಟ್ಟ ಪೆದ್ದ ಗುಂಡನ ನುಡಿಗೆ ನಾಚುತ ಪೆದ್ದ ಗುಂಡನ ನುಡಿಗೆ ನಾಚುತ ಶುದ್ಧ ಹಾಸ್ಯದ ನುಡಿಗೆ ಸೋಲುತ್ತ ಶುದ್ಧ ಹಾಸ್ಯದ ನುಡಿಗೆ ಸೋಲುತ್ತ ಕದ್ದ ಎನ್ನಯ ಮನವನೀತನು ಕದ್ದ ಎನ್ನಯ ಮನವನೀತನು ಎಂದು ನಸುನಗುತ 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 ನಕ್ಕಳಾಗ ರಾಜಕುವರಿ ತುಟಿಯ ಬಿಚ್ಚುತ್ತ
ನಕ್ಕಳಾಗ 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 ರಾಜಕುವರಿ ತುಟಿಯ ಬಿಚ್ಚುತ್ತ ತುಟಿಯ ಬಿಚ್ಚುತ್ತ ಮಕ್ಕಳಂತೆ ಚೆನ್ನ ಚೆಲುವೆ ಹಲ್ಲು ಬಿರಿಯುತ್ತ ಮಕ್ಕಳಂತೆ ಚೆನ್ನ ಚೆಲುವೆ ಹಲ್ಲು ಬಿರಿಯುತ್ತ ತುಟಿಯ ಬಿಚ್ಚುತ್ತ ನಕ್ಕಳಾಗ ರಾಜಕುವರಿ ತುಟಿಯ ಬಿಚ್ಚುತ್ತ ಮಕ್ಕಳಂತೆ ಚೆನ್ನ ಚೆಲುವೆ ಹಲ್ಲ ಬಿರಿಯುತ್ತ ಅಕ್ಕರೆಯಲ್ಲಿ ಕರೆದಳವನ ಪತಿಯು ಎನ್ನುತ್ತ ಅಕ್ಕರೆಯಲ್ಲಿ ಕರೆದನವನ ಪತಿಯು ಎನ್ನುತ್ತ ಸಕ್ಕರೆಯ ನುಡಿಯ ನಾಡಿ ಒಲವ ತೋರುತ್ತ ಸಕ್ಕರೆಯ ನುಡಿಯ ನಾಡಿ ಒಲವ ತೋರುತ್ತ ಅಕ್ಕರೆಯಲ್ಲಿ ಕರೆದಾಳವನ ಪತಿಯು ಎನ್ನುತ್ತ ಸಕ್ಕರೆಯ ನುಡಿಯ ನಾಡಿ ಒಲವ ತೋರುತ್ತ ನಕ್ಕಳಾದ ರಾಜಕುವರಿ ತುಟಿಯು ಬಿಚ್ಚುತ್ತ ತುಟಿಯು ಬಿಚ್ಚುತ್ತ ನಕ್ಕಳಾಗ ತುಟಿಯು ಬಿಚ್ಚುತ್ತ ಎನ್ನ ಆಶಾ ಮುಳ್ಪಣ್ಣೆಗಿತ್ತು ನಬ ಒಂಜಿ ಚೂರು ಮಣಿಪಂದು ಅಂತಲ್ಲ ಹೊರಡ ರಾಜಕುಮಾರಿ ಮಣಿಪಂದು ಶಿಸ್ತು ಶಿಸ್ತು ಇಂದು ನಿಂದ ಚೂರು ಹಿಂಗ ಪಾತೆರಡು ಹಿಂಗ ಮಸ್ತ್ ಖುಷಿ ಅಂಡ ನಿಂದ ಅಂದ ದಾಯಗ ದಾಣ್ಣ ಇನಿ ಮುಟ್ಟ ತೆಲಿಕೆ ಬಂಡೆ ಹಿಂಗ ದಾದಂದೇ ಗೊತ್ತು ಜಂಡ ಅಂದ ಎಂಚಿಂಚಿನಾಗ್ಲು ಪ್ರಯತ್ನ ಮಲ್ದೇರು ಅವಳ ಕೆಲವು ಪೊಕಾಡ ಜಿಲ್ನ ಪುದಾರ ಪಣ್ಣೊಂದು ಬರ್ತದೆ ಯಾನ್ ಅಂಚ ಯಾನ್ ಇಂಚ ಯಾನ್ ಪುತ್ತುರುಡು ಪುದ ಹಾಕದೆ ಕಲ್ಲಡ್ ಕಡ್ ಕಕ್ಕೆಗೆ ಹಾಕದೆ ಉಬಾರಿಟ್ಟು ಬುಕ್ಕೊಂಜಿಗೆ ಹಾಕದೆ ಪನ್ನಾಗ ಮಸ್ತ್ ಜನ ಇತ್ತೇರು ಅಂಡ್ ಏರಿರ್ಲಿ ತೂಡ ಇಂಕ ತೆಲಿಕೆ ಬೈಜಿ ಅಗ್ಲ ಪಾತೆರಕ್ಕೆ ಕೇಣೊಂದಿತ್ತಂದೆ ಇಂಕ ಆ ಭಾವನೆನೇ ಬೈಜಿ ಅಂದ ಈ ಒಂದು ವಿಷಯ ಬಂಡತ್ತ ನಿನ್ನ ಅಜ್ಜಿ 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 ಇಂದು ಯಾನ್ ಅಜ್ಜಿ ಲೆಕ್ಕ ತೋಜುವೇನ ಕೂಲಿಂಡು ಅಂಚತ್ತೆ ಯಾನ ಇಂದು ಮನಸ್ಸಿಡೆ ಒಂಜಿ ಎಣ್ಣೆ ಒಂದಿತ್ತೆ ಎನ್ನ ಅಪ್ಪಾಜಿ ಒಂಜಿ ಪಂಡದಿತ್ತೆ ಇಂದು ಪಂಡದಿತ್ತಾರ ಏತ ಎನ್ನ ಮದಿಮೆಗ್ ಮದಿಮೆಗ್ ಪಂಡಿತಾರ ಮದಿಮೆಗ್ ಒಂಜಿ ವಿಷಯ ಪಂಡದಿತ್ತೆ ಏತ ಕೈ ಉಂಡು ಓ ರಡ್ಡು ಅಪ್ಪಾಜಿಗೆ ಏತ ಕೈ ಉಂಡು ಒಂದು ಕೈ ಎನ್ನಡ ರಡ್ಡಿ ಪುಣ್ ಅಪ್ಪಾಜಿರ ಅರ್ಧಲ ರಡ್ಡಿ ಅಪ್ಪ ನಾಲ್ಕೈಯ ಅವತ್ತು ಒಂಜಿ ವಿಷಯ ಪಂಡದಿತ್ತೆ ಏರಿ ಏನನ್ನು ತಿಳಿಪವೆರ ಆಯೇನೇ ಎನ್ನ ಉಡಲ್ ದರಸೆ ಅಂಚ ಅಜನ ತಿಳಿಪಂಡ ತಿಟ್ಟೆ ಆಜನ ಕರ್ಮನ್ ತಿಳಿಪೈನಿ ಆಜನ ನರಮ್ಮನೇನೆ ತಿಳಿಪೆ ಆತ ಪುರ ನೆರ್ರೆ ಜಿಂಕಾಯ್ ಕೂಡ ನೋಡ್ಸದ್ ನೆರ್ಪಾವು ಮರ್ಲಿ ಅವತ್ತು ಯಾನ್ ಒಂಜಿ ನಿಂದ ಸೀದಕ್ಕೇನು ಸಾಲ ಒಂಜಿ ಬುದ್ದು ಬೇತೆ ಎಂಚಿನ ಈ ತೆಲಿಕೆ ಪನ್ಪಿನವು ನಾನು ಸಾಲ ಮತ್ತೆ ಕೊರ್ಪುಜಿ ದಾಯ ಗೊತ್ತುಂಡೆ ಕೊರಂಡ ಪಿರ ಕೊರ್ಪುಜೇರಿ ಕೊರ್ಜಿಂದ ಧರ್ಮಗು ನಿಷ್ಠ ಪಿರ ಇಕ್ಕ ಸುರುಟಿ ಕೇಣ್ಣೆ ಹೆಚ್ಚಿಂದ ರಗಳಿ ಈದೆ ತೊಂಡ ಕೊಡ್ತಾನ ಇಜ್ಜಿ ಅವೇ ಅಂಚದಾರ ಕೊರ್ಪುಜ ಅವ ಅಜ್ಜಿ ಬಂತಾಳಿ ನಮ್ಮ ದೆತೊಂಡಿನ ಪಿರ ಕೊಂಡ ದೆತೊಂಡ ನಂಕದಾದೊಂಡು ಓ ಅತ ಎಡ್ಡಿ ಸೇಂಟ್ ನಿಂದ ನೀನಡ ದೆತೊನ್ನ ಎಲ್ಲ ಅಂಚೆನೆ ಎಂಜಿಂದ ನಿಜ ಐಕೆ ಕೊರ್ಪುಜತ್ತೇನೆ ಅವತ್ತು ಯಾನೊಂಜಿ ನೇರ ವಿಷಯ ಪನುಡ ಇಂದು ಮದಿಮೆ ಆತಂಡ ಏರು ಕೇಳಿರಿ ನಾನು ಆಪುಲ್ನ ಈ ನಮ್ಮನೆ ಅಂಡ ಇಂದು ಯಾನ್ ಎಂಕ ಮದಿಮೆ ಆತಿಜಿ ಅವೇ ಅಜ್ಜಿ ಇಲ್ಲ ಅಲ್ಲಿ ಮದಿಮೆದೆ ಆತಿ ಅಜ್ಜಿದೆ ಅಜ್ಜಿ ಎನ್ನ ಕುಂಟು ಅರ್ಧದು ಗಂಜಿ ಮಾತ ಕೊಲ್ಪಾರು ಮೀಪಾವಲ್ ಮಾತ ಬುಕ್ಕ ಮದಿಮೆದೆ ಏತು ಸಮಯ ತೂವದು ಅಜ್ಜಿ ಅಜ್ಜಿ ಬಂತಾಳಿ ಏರೆ ನಂಡ ನಂಬು ಮಗ ಪುನಃ ಜೋಕ್ಲೆ ನಂಬೊಚ್ಚಿ ಪುನಃ ಜೋಕ್ಲತ್ಯ ಒತ್ತಡು ಪುನಕ್
ಪೊಣ್ಣು ಒತ್ತುಡು ಪೊಣ್ಣು ಪುನಃ ಕೊತ್ತನ ಪೊಣ್ಣು ಚಕ್ ಪೊಣ್ಣು ಜೋಕುಲು ಆ ಜನ ವಿದ್ವಾಂಸ ಹೆಚ್ಚ ಕಲ್ತನ ಅಂಚನೆ ಎಂಚಿನ ಎಂಚಿನ ಎಂಚಿನುಂಡು ಬೊಲ್ಲಿಗೆ ಹಾಸ್ಯದ ಬೊಲ್ಲಿ ಹಾಸ್ಯ ಚಕ್ರವರ್ತಿ ಬೊಕ್ಕ ಎಂಚಿನ ಹಾಸ್ಯದ ಗುರಿಕಾರಿ ಹಾಸ್ಯದ ಅರಸು ಹಾಸ್ಯ ಸವ್ಯಸಾಚಿ ಪಿಶಾಚಿ ಚಕ್ರವರ್ತಿ ಚಕ್ರವರ್ತಿ ಆತ ಚಕ್ರವರ್ತಿ ಅತ ಈರ್ನ ತಪ್ಪತ್ತವು ಈರೆಗ ಇನ್ನು ಕೊಡ್ತೇರತ ಅಕ್ಲೇನ್ ನಾಡೋಡು ಸುರುಕು ಈರ್ನ ಅಪ್ಪಾಜಿನಲ್ಲ ಅಂತ ಪಾಲುಂಡು ಮತಾ ಎಂಗ ಅಂದಾಜ ಆತಂಡ ಇತ್ತೆ ಅವತ್ತು ಕೊರ್ನಾರ ಮೇರ್ನ ಅಪ್ಪಾಜ ಅವತ್ತು ಯಾನೊಂಜಿ ವಿಷಯ ನೇರ ಪನೋಡ ಯಾನಿತೆ ಎನ್ನ ಅಪ್ಪಾಜಿಡ ಪಂಡಿಲೆಕ್ಕನೆ ಯಾನ್ ಎನ್ನೊಂಜಿ ಪಾತೆರು ನಾನು ಒರಿತು ನೋಡ ಬರ್ಚ ಯಾನು ತೆಲಿಪೈನಾಯನೆ ನಾನು ಮದಿ ಮ್ಯಾಪ್ ನಿನ್ನ ಸಂಕಲ್ಪ ಮಲ್ದೆ ಅಂಚಾದಾರ ಎನ್ನ ಉಡಲ್ದ ರಸೆ ಎಂಕ ಮದಿಮೆ ಬೊಚ್ಚಿ ಯಾ ಅಂಚಮನ್ರಲ್ಲಿ ನಾಪುಂಡಿರೇನಿ ಎಂಕ ಬೊಚ್ಚಿ ಮದಿಮೆ ಬೋಡಿ ಎಂಕ ಯಾ ನಾಪುಂಡಿರೇನಿ ಅಜ್ಜಿ ನೆಲ್ಪಲೇನ ಅಜ್ಜಿಡೆ ಯಾನ್ ಮನ್ಪೆ ಇತ್ತೆ ಅಜ್ಜಿ ತಾಂಕಡೆ ಎತ್ತಿನ ತಾಂಕರು ಅರೆ ಪ್ರಾಯ ಐಬೇಕಾರ್ ತೀರ್ಬೈ ಕೇರುಳ್ಳಿರು ಬೊಕ್ಕ ಯಾನ್ ಇತ್ತೆಂಡ ಮುಳ್ಳು ಸಂಪತ್ತುಂಡು ಇಡೀ ಒಂಜಿ ಊರು ತಿಕ್ಕೊಂಡು ಈರ್ ಒಂಜಿ ಊರ್ದ ಅರಸು ಅಪರ್ ಏನನ್ ಕೈ ಪತ್ತನ ಯೋಗ ತಿಕ್ಕೊಂಡು ಇರ್ನ ಭಾಗ್ಯ ಗೊತ್ತುಂಡ ಅಪ್ಪಗ ಏನನ್ನು ಮದಿ ಮ್ಯಾಪರ ಅಪ್ಪ ಎಲ್ಲ ಮದಿ ಮ್ಯಾಪೆ ಅವನ್ನ ಎಲ್ಲ ಮದಿ ಮ್ಯಾಪೆ ಮಾನಸಿಕ ಹೇರಾನ್ ಏನಂತೂ ನಾನಿಕ್ಲೆ ದಾಲ ಬಂಜಿ ಬರ್ತು ಜಾಯ್ ಬಂಜಿ ಬತ್ತುಂಡು ಈರು ಮುಳ್ಪತ್ತು ದಾಯ್ತಾಳ್ತ ದಾಲ ಮಲ್ತು ಜನತಿ ಈರೆಗಿ ಮೀ ಈ ಜನಕ್ಕೂ ದಾಲ ಕೊರೊಚ್ಚಾವ ಅಂಚನೆ ಕಡಪುಡು ಗವ ಈ ಜನ ಅರೆಗೆ ಪಾಪ ಬೇಜಾರ ಇಂಕ ನಿಜವಾದ ಒಂಜಿ ಸಮಾಧಾನ ಉಂಡು ಈ ರಾಜಕುಮಾರಿನ ಮದ್ಮೆ ಅಪ್ಪನ ಹಿಡ್ದು ತೆಲಿಪಾವನ್ ನಾನು ಇದ್ದೆ ಹೌದಾನೆ ಅರೆಗೆ ಮಾನಸಿಕ ಕೆಲವೊಂಜನ್ ಸರ ಮಾನಸಿಕ ಅಂಡ ಎಂಚಿನ ಮಲ್ಪುಂಡು ಗೊತ್ತಾಬಜಿ ಯಾನಿತಂಜಿ ಸಾಂಕೇತಿಕವಾದ ತೀರ್ಮಾನ ಬದಲ್ ಮಾಡ್ತಾರ ಅತ ಕೂಡ ಎಂಕೊಂಜಿ ಅವಕಾಶ ಉಂಡ ಇತ್ತಂಚಿನ ಬಗಲ್ದು ಪೋಯಾರ ಎಂಚಿನ ಒಣಸು ಮಲ್ತು ಬೋಲೆ ಅವ ಒಣಸು ಮಲ್ತು ಬೋಲೆ ಎಂಕ್ಲ ಮದಿಮೆದಲ್ಲಿ ಆ ಜನಕ್ಕೂ ಚೀಪ್ ಆಪುಜಿಗೆತ ಸಕ್ಕರಂಡಿಗೆ ನಂಜಿ ಸಾಂಕೇತಿಕ ಬೊಕ್ಕ ಎಲ್ಲೆ ಗೌಜ್ ಮಲ್ಪ ಊರುಡು ಮೆರವಣಿಗೆ ಮಲ್ಪಗ ಎನ್ನ ಕೈ ಪತ್ತದು ಈರೇ ನನ್ನ ನಡಪೌಡು ಅಜ್ಜಿ ಏಪಲೆಂಡ ಪನೊಂದಿತ್ತಲೆ ನಮ್ಮ ಎನ್ನಿಲಕ ಓಲ ಆಪುಜಿ ಮಗ ಮದಿಮ್ಮೆ ಪ್ರತಿಯೊಂಜಿಲ ಸ್ವರ್ಗೋಡು ನಿಗಂಟ ಅದು ಪುಂಡ ಅಜ್ಜಿ ಪನೊಂದಿಪ್ಪಳು ಹಂಚನೇತಿ ಇಜ್ಜಿನ ಆ ಜನ ಒಲ್ಪದ ಖರ್ಚು ಬಂತೊಂದು ಮದಿಮೆ ಅಂತ ಬರ್ತೀನಿ ಓದೆಗ ಪೋಪುನ ಯಾನು ಸಾದಿನಿ ಬರ್ತದೆ ಎಂಕ ಮದಿಮೆ ಐನಿ ಅಪ್ಪ ಕಾಣ ಇನಿ ತೆಂಚಾಣತೆ ಎಲ್ಲ ಗೌಜಿ ಮದಿಮೆನ ಆರತಿ ಸಿರಿದುಳು ನಾಡಿದ ಪೆರೆಗೆ ಆರತಿ ಸೂರ್ಯನಾರಾಯಣ ಸ್ವಾಮಿಗೆ ಆರತಿ ಆನೆ ಮೂನೆದ ದೇವರಿಗೆ ಆರತಿ ಗುರು ದತ್ತಾತ್ರೇಯ ಸ್ವಾಮಿಗೆ ಆರತಿ ಬೆಳಗಲೇ Yaksha Telike.